Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಶಾರದೆ ವಿದ್ಯಾವಾರಿದಿನಿ ದಯ ತೋರುತ ಬಾರಮ ಆ ಆ ಶಾರದೆ ವಿದ್ಯಾವಾರಿದೆ ನೀದಯ ತೋರುತ ಬಾರಮ್ಮ, ನೀದಯ ತೋರುತ ಬಾರಮ್ಮ. ನಾರದ ಜನನಿಯೇ ಬಾರದ ವಿದ್ಯೆಯ ಸಾರುತ ಕರುಣಿಪೇಯ, ನಾರದ ಜನನಿಯೇ ಬಾರದ ವಿದ್ಯೆಯ ಸಾರುತ ಕರುಣಿಪೇಯ. ಶಾರದಿ ವಿದ್ಯಾವಾರಿದೆ ನೀದಯ ತೋರುತ ಬಾರಮ್ಮ, ನಾರದ ಜನನಿಯೇ ಬಾರದ ವಿದ್ಯೆಯ ಸಾರುತ ನೀ ಕರುಣಿಪೇಯ. ಶಾರದಿ ವಿದ್ಯಾವಾರಿದೆ ನೀ ದಯದೋರುತ ಬಾರಮ್ಮ. ಅತ್ರಾಡಿಡೊರ್ರಿ ಮಲ್ಲ ಅತ್ರಾಣ ಮೂರುತಿ ಬಿತ್ತರೊಡಾನಿ ಪಿದಡುದು. ಆ ಅತ್ರಾಡಿಡೊರ್ರಿ ಮಲ್ಲ ಅತ್ರಾಣ ಮೂರುತಿ ಬಿತ್ತರೊಡಾನಿ ಪಿದಡಿದು, ಬಿತ್ತರೊಡಾನಿ ಪಿದಡಿದು. ಒತ್ತುದ ಅಂಗೊಂಜಿ ಮಿತ್ತಲೋಕದ ಸುಖ, ಒತ್ತುದ ಅಂಗೊಂಜಿ ಮಿತ್ತಲೋಕದ ಸುಖ. ಇತ್ತೆ ಪಟೆ ಓಟು ಭೂಮಿಟಿಲ ಅತ್ರಾಡಿಡೊರ್ರಿ ಮಲ್ಲ ಅತ್ರಾಣ ಮೂರುತಿ ಬಿತ್ತರೊಡಾನಿ ಪಿದಡಿದು, ಬಿತ್ತರೊಡಾನಿ ಪಿದಡಿದು. ಆ ದಾಲ ಪನ್ಪೇರು ಐಕ್ ನಮ್ಮ ತರೆ ಕೊರ್ಜಿನ ಅಂಡತೆ ಅಂಡೆದ ಬಾಯಿನ ಅಲ್ಲ ಕಟ್ಟೊಲಿ, ದೊಂಡೆದ ಬಾಯಿನ ಕಟ್ಟೆರವಳ್ಳಿ ಪನ್ಪೇರು. ಅತ್ರಾಡಿದ ಸಿರ್ಕಾಂತೆ ಮಿತ್ರಾಣ ಎಂಜಿನೇ ನಿತ್ರಾಣ ಅತ್ರಾಣ ಮೂರ್ತಿ ಅತ್ರಾಣ ಮೂರ್ತಿ ಅತ್ತ ಜಾಸ್ತಿ ಬೇಲೆ ಮಲ್ತಿ ಸತ್ತಕ್ಕೆ ನಿತ್ರಾಣ ಆಪುಣಿ ಐಕೆ ಅಕ್ಕಲು ವನ್ಪಿನಿ ಅತ್ರಾಣ ಫನ್ನಡು ವಿಷಯ ಗೊತ್ತಾಂಡ ಸಿರ್ಕಾಂತೆ ವಂಡಯಾನ್ ಸಿರ್ಕಾಂತಿ ಸಿರ್ಕಾಂತಿ ಅರ್ಥಾಂಡ ಬಾರಿ ಉಸಾರಿ ನಮ್ಮ ವೈಟ್ ವೈಟ್ ಅತ್ತು ಪೂರೆಡ್ಲ ಉಸಾರಿ ನಮ್ಮ ಇತ್ತೆ ವಿಷಯದಾದ ಅಂದ್ ಪಂಡ ಎನ್ನ ಬೊಡಿದಿ ಅಪ್ಪೆ ಇಲ್ಲಾಗ ಪೋದು ಒಂಜಿ ಒಂಜಾರೆ ತಿಂಗೋಲ ಅಂಡಿ ಅಪ್ಪೆ ಇಲ್ಲ ರಡ್ಡು ಜೋಕುಲ್ಲ ಲೇರು ಒಟ್ಟುಗು ಪೋತೇರು ಬೊಕ ಈ ಆಂಜನಕ್ಲು ಮತ್ತ ಸಾದಿ ತಪ್ಪುನಿ ಅಪ್ಪ ಮನ್ಲೆಗೆ ಒಂಜಿನೇದಾದ ಬುಡೆದಿ ಎಲ್ಲ ಅಪ್ಪ ಇಲ್ಲಾಗ ಪೋನಾಗ ರಡ್ಡನೇದಾದ ಬುಡೆದಿ ಪೆದ್ದಿಯರಂದ ಅಪ್ಪ ಇಲ್ಲಾಗ ಪೋನಾಗ ಈ ಪೊರ್ತುಡು ಖಂಡನೆ అయినాక ಏಕಾಂಕಿತನ ಅಂದ ಅಪ್ಪುಂಡು తెలిపొడిచి ఈర్నల ಗೊತ್ತುಂಡೆ ಆರ್ನ ಇಕ್ಕ ದುಂಬೆ ಗೊತ್ತು ಈ ರಡ್ಡು ವಿಭಾಗಡು ಖಂಡನಿ అయినాక ಸಾದಿ ತಪ್ಪುವರಿಗೆ ಇದು ಪ್ರಕೃತಿ ಐನು ಪೂರ ಆಯವರಿಗೆ ಅಂಚ ಮಲ್ಪೆ ಎಂಬಿಯವರಿ ಇಂಚ ಅನ್ಪೆಂದತ್ತು ಲೋಕೋಡು ಅವು ಪ್ರಕೃತಿ ಇಂದು ಪುರ್ಸೆ ಅಂದಾಜಾಂಡ ಅಂಚ ಉರುವ ಒಂದುಂಡು ನಾನು ತಾನೇ ಅನ್ಕೊಂಡು ಒಂಜಿ ಬೋಂಟೆಗೆ ಪೋಯಿ ಆಲೋಚನೆ ಅನ್ಸೊಂದುಲ್ಲೆ ಬೋಂಟೆಗೆ ಅತ್ತಿಯೇ ಪೇಂಟೆಗೆ ಪೇಂಟೆದವಳೆ ಇಂಚ ತೀರ್ಗಿಂದಾಂಡ ಮತ್ತೆ ವಾತಾವರಣ ಬದಲಾದಲ್ಲ ಉರು ಪೋಪುಂಡ ದುಃಖ ಅಂದು ಇಜಿನ ಕುಳ್ಳುನವಲೇ ಕುಳ್ಳುನೇತ್ತು ಜೆತ್ತನವಲೇ ಜೆಪ್ಪುನೇತ್ತು ತೂಪಿನೇನೆ ತೂಪಿನೇತಿ ದುಂಬು ತೆರಿದಿನ వంతిన ಪಾತೆರದಾದ ಗೊತ್ತುಂಡೇರೆಗೆ ಮತ್ತೆ ಹೆಂಗ್ ಗೊತ್ತಿ ಜೀರೆ ಗೊತ್ತುಂಡೆ ಹೀರೇಲ ಗೊತ್ತಿಜಿನ ಎಂಕಲ ಗೊತ್ತಿಜಿನ ಲೆಕ್ಕ ಅಂಚ ಮುರನಿಯಾನ್ ಇಂಚಿಪ್ಪ ಪೇಂಟೆಗೆ ಪೋನಾಗ ಒಂಜಿ ಬಾರಿ ಪೊರ್ಲ ಕಂಟದ ಒಂಜಿ ಪೊಣ್ಣಾನು ತೂತೆ ರಡ್ಡು ಸರ್ತಿ ಕಡೆ ಕನ್ನಡಿಂಚ ತುಯ್ಯಲು ಪೊರ್ಲ ಗಂಟು ಮಾತ್ರ ಗಂಟತ್ತೆ ಪೊರ್ಲ ಕಂಟು ಮನ್ಪಿನ ಬಾರಿ ಪೊರ್ಲದ ಪೊಣ್ಣು ಆ ಪೊರ್ತುದಾಲ್ ಎನ್ನ ಅಂಚೆ ಒಂಜಿ ಕಣ್ಣು ಪಾಡ್ನಾಗ ಎಂಕ ತುಯ್ಯರಾತ ಒಂಜಿ ಎಡ್ಡೆ ಆಯ್ಜವು ದಯಪಂಡ ಮಾತ ಏನಂತ ಹೂವೊಂದುಲ್ಲೇರು ಯಾನೆಂಚ ತೂಪಿನಿಂದು ಇತ್ತೆ ಸುಮಾರು ಒಂಜಿ ಒಂಜಾರ ತಿಂಗೋಲ ಆಯ್ಜ ಬೊಡೆದಿಜ್ಜ ಅಂದೆ ರಫಕ್ಕ ಅಲ್ಲೊಂಜಿ ನೆನೆ ಪಾಂಡಿ ಅಂಚ ಒಂಜಿ ತೂದು ಪಾತೆರ್ದು ಇದಾನೆ ಮಚ್ಚ ಮಚ್ಚ ಆಪುಣ ತೂಕ ಅಂದು ಮಚ್ಚ ಮಚ್ಚದ ಅವು ಈರೆಗ್ ಪೂರ ಅಂದಾಜು ಆಪು ಈರೆ ಈರ್ನ ಬಡಿದಿ ಇತ್ತ ಈ ವಿಷಯ ಬೇತೆ ಬಾತೆ ಅಪ್ಪ ಯಾನವರ ಪೋದುವಾರ ಪ್ಯಾಂಚಿ ಓದಿನ ಅನುಭವ ಎಂಚ ಅಂದು ಮಂಡದು ಈರೆಗ ತೆರಿಪವೆ ಮನಸ್ಸಾನಂದಾಂಡ ಅಲ್ತ ವಿಲಾಸಲ ಪತ್ತೊಂದು ಬತ್ತಿ ಈರೆ ಕೊರ್ಪೇನ್ ಅವೇ ಪೋದುವಾರ ಪೋಕ ಸರಿ. ಒಯ್ಯಾರದ ಇಸಿರಿ ಬಯ್ಯ ಮಲ್ಲಿಗೆ ಪೊಲ್ಲೋ ಒಯ್ಯಾರದ ಇಸಿರಿ ಬಯ್ಯ ಮಲ್ಲಿಗೆ ಪೊಲ್ಲು ಒಯ್ಯಾರದ ಇಸಿರಿ ಒಯ್ಯಾರದ ಇಸಿರಿ ವಯ್ಯಾರ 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 ಬಯ್ಯ ಮಲ್ಲಿಗೆ ಪೊರ್ಲು ಬಯ್ಯ ಮಲ್ಲಿಗೆ ಬಯ್ಯ ಮಲ್ಲಿಗೆ ಬಯ್ಯ ಮಲ್ಲಿಗೆ ಪೊರ್ಲು ಮೇನಿಲಿಕ್ಕೆ ಬಂಗಾರು ಮಿನ್ಕಾದು ಓಂಡೈ ಮೇನಿಲ್ಕೆ ಬಂಗಾರು ಮೇನಿಲ್ಕೆ ಬಂಗಾರು ಮೇನಿಲ್ಕೆ ಬಂಗಾರು ಮಿನ್ಕಾದು ಮಿಲ್ಕಾದು ಮಿಲ್ಕಾದು ಓ ಕೈಯಾರ ರಂಗನು ಓಡು ಕೈಯಾರ ರಂಗಿಡು ಸಾಯೋದ ಬೀಜದ ಗಾಳಿನ ಗಾಳಿನ ಕೈಯಾರಿ ರಂಗ ಸಾಯೋಡು ಬೀಜಿದು ಆಯೋಡು ಗಾಳಿನ ಬೀಜೋದು ಆಯೋಡು ಗಾಳಿನ ಬೀಜೋದು ಕೈಯಾರ ರಂಗದ ಆಯೋಡು ಬೀಜಾದು ಆಯುಧ ಗಾಳಿನ ಬೇಕು ವಯ್ಯಾರದಿ ಸಿರಿ ಬಯ್ಯ ಮಲ್ಲಿಗೆ ಪೊರ್ಲು ವೈಗೆ ಬಂಗಾರ ಮಿಲ್ಗದು ಬಂಗಾರ ಬಂಗಾರ. ಈ ಎಂಚಿನ ಪೂಮರಗಳು. പിന്നെ ചേട്ടാ സുകന്യല്ലേ? സുകന്യല്ലേ? സുകന്യ സുകന്യല്ലേ? സുകന്യല്ലേ? ആ സുകന്യ. ഞാനാരെ മനസ്സിലായോ? മനസ്സിലായോ? എന്നെ അറിവാ? എന്നെ അറിവാ? കുത്താത്തിനല്ല, എന്റെ അറിവാ. ഞാൻ ആരെന്ന് അറിവാ? ഞാൻ എടുത്തോളല്ല ഉണ്ട് അങ്ങ് നാട്ട് അങ്ങ് കോഴിക്കോട് കോഴിക്കോട് കോഴിക്കോട്. ആ എന്റെ പേരറിവാ? എന്റെ പേര് പുതരറിവാ? ഞാനല്ലേ കവിത. ഓഹോ കവിത. ആ നിങ്ങൾക്ക് എന്റെ ഭാഷ അറിയുന്നില്ലല്ലോ. എനക്ക് നിങ്ങളെ ഭാഷ അറിയുമല്ലോ. ആ ಸುಕ್ಕತ್ತಾ ಇಂಚು ಉಳ್ಳಾರಿ ಭಗತ್ತಿರೆ ಹುಷಾರಿ ಉಳ್ಳಾರಿ. ಯಾನ್ ಇಂಚು ಬತ್ತಿ ಸಮಯ ಅಂಡ್ ಗೊತ್ತುಂಡೆ. ಆ ಮುಳ್ಪಂಡತೆ ಯಾನ್ ಕಟ್ಟಡಿ ಪಳಕುಲೊಂದಿಪ್ಪುನು ಕಟ್ಟತ್ತು ಕಟ್ಟೆ ಉಂಡತೆ ಈ ಕಟ್ಟೆ ಕಟ್ಟೆಲಿ ಅಲ್ಪ ನಮ್ಮ ಏ ಪಳಕುಲು ಒಂದ್ ಇಂಚ ಅಂಚಿ ಇಂಚಿ ಪೋಪುನ ಜವನಿರ ಮಾತ ಒಂದಿಪ್ಪುನು. ಹೌದೇ ಪಂಡ ಇನ್ನೊಂಜಿ ಚೂರು ಅಂಕಲ್ನ ಚೂರು ಚೂರು ಅಂಚ ಎಂಕಲ್ನ ಚೂರು ಬೇರೆ ಮತ್ತ ಅಂಚ ಅಂದ್ ಇರ್ ಮತ್ತ ಇರ್ಲಿಕ್ಕತ್ತನ ಜವನಿರ ಮತ್ತ ಮನಸ್ಸು ಖುಷಿ ಕೊರ್ಪುನ ಎಂಕ್ಲ ನಿತ್ಯ ಸುಮಂಗಲಿ ಪನ್ಪೇರು ಗೊತ್ತುಂಡೆ. ಆ ಅಂಚ ಬೊಕ್ಕ ಅವು ಮತ್ತ ಬೋಡು ಬೇರೆ ಇತ್ತಿನೊಂಜಿ ಊರು ಮತ್ತ ಎಡ್ಡೆ ಅವು ಇಜಿನ ನಿಕ್ಲೇಕೆತ್ತಿನ ಮುಕುಳ್ಳೆಕೆತ್ತಿನ ಜವನಿರ್ ಮತ್ತ ಬೇಲಿಲಾಗಿಂದ ಒಡೆ ಎಡೆ ಪೋಪಿಜೇರ ಅಂಚ. ನಂಗೊಂಜಿ ಚೂರು ಆಕಲೆ ಕಾಸು ಕೊರ್ಪೇರು ನಮ್ಮ ಮಕ್ಳಿಗೆ ಮಸ್ತ್ ಸುಖ ಕೊರ್ಪ ಅಂಚ. ಇರ್ಲರ ಬೈದಾರತೆ ಆನಿವರ ಅತ್ತ ನೆಟೆ ಬೈದಾರತೆ ಸಾದಿಯೆ ಏನಪ್ಪ ಇಂಚ ಮಲ್ತೇರಿ ಇರೆ ಗೊತ್ತಾಯ್ತು ಮತ್ರಿ. ಆ ಬುಕ್ಕ ನಮ್ಮ ಕೇರಳ ಅಡುತ್ತನು ತುಳಿ ಏರ್ಲ ಉಂಡತೆ ಒಂಜಿ ಪೊಣ್ಣು ಜೀವನೋಡು ಸಾದಿ ತಪ್ಪು ನಿಂಚ ಪಲ್ಲೆ ಇಲ್ಲಲ್ಲಿ ಸಮ ಇಜ್ಜಿಂದ ಸಾದಿ ತಪ್ಪು ನಾತಿ ಭಾರಿ ಕಷ್ಟದ ಜೀವನ ಬೇರೆ ದುಂಬು ಎಲ್ಲಿ ಪುನಗ ಅಂಧಕಾಲത്തിന്റെ ಸವಿ ಸವಿ ನೆನಪು ಭಾರಿ ಕಷ್ಟ. ಕಷ್ಟ ಬಂಡ ಮಸ್ತ್ ಕಷ್ಟ ಮಸ್ತ್ ಕಷ್ಟ ಬಂಡ ಕಂಡವಟೆ ಕಷ್ಟ ಕಂಡವಟೆ ಕಷ್ಟ ಅಂದವೇ ಕಷ್ಟ ಅಂಚಾದ ಹಿಡಿದು ಬುಕ್ಕ ಮಾತ ಅಮ್ಮ ಅಪ್ಪ ಎಂಡೆ ಅಚ್ಚನ್ ಎಂಡೆ ಅಮ್ಮನ್ ಎಂಡೆ ಅಮ್ಮ ಅಮ್ಮೆ ಅಮ್ಮೆ ಎಂಡೆ ಅಮ್ಮೆ ಎಂಡೆ ಅಚ್ಚನ್ ಎಲ್ಲ ಎಂಡೆ ಎಲಕ್ಕಿ ಪೋಯಿ ಎಲ್ಲ ದೂರ ಪೋಯಿ ಏಲಕ್ಕಿ ತಿಂದು ಲವಂಗ ಎಲ ಎಂಡೆ ಎಂದ ಎಂದ ಆ ವಿಟೋಟು ಪೋಯಿ ಎಂಡೆ ವಿಟೋಟು ಪೋಯಿ ಹಿಡಿದು ಬುಕ್ಕ ನಮ್ಮ ಏಕಾಂಗಿ ಆಯಿ അവിടുന്ന് ഇവിടേക്ക് വന്ന് ഇവിടേക്ക് വന്നിണ്ടല്ലോ ഇവിടെ എല്ലാം ഉണ്ടല്ലോ നമ്മള് ഭയങ്കരല്ലോ. ആ ഇപ്പൊ ഇവിടെ എല്ലാം ജാഗെല്ലാം എടുത്തല്ലോ ഇവിടെ ഇല്ല നമ്മളെല്ലാം ഇവിടെയെല്ലാം ജാഗെല്ലാം എടുത്തല്ലോ. ആ ഇപ്പൊ ഇവിടെ ഇവിടുത്തെ സ്ഥലമെല്ലാം നമ്മളത് നമ്മൾ പേരെല്ലാം ഉണ്ടാവും എല്ലാം എല്ലാം സാധാരണ അല്ല ഇവിടുത്തെ ആളെല്ലാം ഇതൊന്നും നെയ്ക്കുന്നില്ലല്ലോ നെയ്ക്കുന്നില്ല ഇവിടുത്തെ ആളെല്ല നെയ്പ്പുന മഗ്ഗ നെയ്പ്പുന ഒക്കടെ മത പാത്തിരിച്ചു നെയ്പ്പുന്നല്ല എന്താ എന്താ ചേട്ടാ ഞമ്മ എവിടുത്തെ ആളെന്ന് മുഖ്യല്ല എവിടെ നമ്മൾ താമസിക്കുന്നു അത് മുഖ്യോ അറിവാ. പിന്നെ നിങ്ങള് ഉണ്ടല്ലോ അതെല്ലാം ഉണ്ടണ്ട ഞാൻ അറിയോ അറിവോ എന്തേ എന്റെ മനസ്സിലായോ? അങ്ങനെ ഇപ്പൊ ഉണ്ടത്തോ മുൾപ്പ മത്ത മുൾപ്പത്തെ ജാഗ് മത്ത നമ്മക്കളെത്താ കൊച്ചിദക്കളെ ಹೆಚ್ಚದ್ದೆ ತೊಣ್ಣಿ ಆ ಕೊಚ್ಚಿದಕ್ಕಳೆ ಹೆಚ್ಚ ದುಡ್ಡು ನಂಚದ್ದೆ ತೊಣ್ಣಿ ಮಾತ ಮುಲ್ಪ ಮತ್ತ ಬೆನ್ಪು ಜೊತೆ ಆ ಮುಲ್ಪ ಅಂಚ ನಮ್ಮ ಮಾತ ದೆತ್ತೊಂದು ಇತ್ತೆ ಮುಲ್ಪ ಮತ ಬರ್ತದೆ ನಮ್ಮತ್ತೆ ಮುಲ್ಪ ತಾಮಸಿಕ್ಕನ ಮತ್ತ ಉಂಡತಿ ಮುಲ್ಪ ಮತ ನಮ್ಮ ಸಾಧಾರಣ ಮತ ಎನ್ನ ಈ ಊರುಡು ಸಾಧಾರಣ ಎನ್ನ ಕೈತರೆ ಬರನ್ನಕ್ಲಿ ಏರ್ಲಜ್ಜಿ ಆ ಅಂಚ ವಾರು ಬೈಕಂಪಾಡಿ ದಿವಕರ್ ದಿನಾಲ ಬರ್ಪೇರತ್ತ ಆ ಬರ್ಪೇರ್ ಬರ್ಪೇರ್ ಪೋಪೇರ್. ಕೊರ್ಪೇರು ಅಂಕ ಮತ್ತೆ ಒಂಚೂರು ದುಡ್ಡು ಮತ್ತೆ ಕೊರ್ಪೇರು ಐದು ಬುಕ್ಕ ಆರು ಒಯ್ಗೆ ಬೈಲಿ ಶ್ರೀಕಾಂತೇರು ಆರ್ಲ ಬರ್ಪೇರು ಆರ್ಲ ಬರ್ಪೇರು ಎಂಡ್ರೆಡ್ ಸರ್ಚಾರ್ನ ಮಂಡೆ ನಿಂತ ಪೂಜಿನ ಖುಷಿ ಇಟ್ಟು ಅಂಚ ಅಂಚತೆ ನಿತ್ಯ ಬತ್ತದ ಕಟ್ಟೆ ಹಿಡ್ಕೊಳ್ಳೋ ಒಂದಿನಿ ಒಂಜಿ ಜನ ನೆಟೆ ಪೋಂದು ಉಪ್ಪುಂಡು ಒಂಜಿ ಜನ ಎಲ್ಲಿಯ ತುಂಡು ಕೈ ತಂಗಿ ಪಾಡೊಂದು ಆ ಜನಟ ತೂಣಗ ಚೂರು ದುಡ್ಡು ತಿಳ್ಕೊಂಡು ಆ ಜನ ಒಂಜಿ ನಮ್ಮ ಒಂಜಿ ಕೈ ತಲೆ ಮಲ್ತ ನೋಡುದು ಮಸ್ತ್ ಬತ್ತಿರಿಸ್ತಾ ಆರ್ನ ಬತ್ತಿಲತ್ತ ಇಂಚ ಮಾಡ್ತೀನಿ ಇಂದು ಬುಕ್ಕ ಓವು ಕಟ್ಟಿಡಿ ಕುಳ್ಳುದು ನೆತ್ತಿ ಬೊಕ ಬೊಕ್ಕ ದಾಳದ್ದಿ ಬೊಕ ತೂಯೆ ಕಾಂತಿನಿ ಆ ತಮಾಸರಾಗಿ ಪಾತ್ಯ ಪೊರ್ಲದೇಕಿ ತೂಯಗಾತಿನಿ பொல்லதேக்கின ஆயகாண்டிகி உடல் தல்வனே ஆதே ஆதே ஆ ನಲಿಪ್ಯ ತೂಯೇ ತೂಯೆ ಕಾತೇನೆ ರೂಪ ದೇಕಿನೆ ರೂಪ ದೇಕಿನೆ ಆಯಗಾಡಿಗೆ ಉಡಲು ತಲ್ಮೆನ ಆಯಗಾಡಿಗೆ ಉಡಲು ತಲ್ಮೆನ ಪ್ರಾಯಮರ್ಲಿದು ಸೋ ಪ್ರಾಯಮರ್ಲಿದು ಸೋತು ಪಣುವಿನಿ ದಾಯಗಿಂಚ ಇನಿ ದಾಯಗಿಂಚ ದಾಯಗಿಂಚ ಪ್ರಾಯಮರ್ಲಿದು ಸೋತು ಪಣುವಿನಿ ದಾಯಗಿಂಚ ತುಯ್ಯ ಕಾಂತಿನ ರೂಪು ದೇಕಿನ ಗಾಯ ಗಾಂಟೆಯ ಬುಡಲು ತಲ್ಮೆನ ಪ್ರಾಯಮರ್ಲಿದು ಸೋತು ಪಣುವಿನಿ ದಾಯಗಿಂಚ ಆ ಒಂಜಿ ಚೂರು ನಲಿಪು ಜಾತ ಮಾಡ ದಾಯಿ ನಲಿಪುನ ನಲಿಪುನಕ್ಲೇ ಉಪ್ಪುನಗ ಯಾನು ಬಸ್ ಮುಲ್ ನಲಿತದ ಕಾಚಿ ಓ ಪೊನ್ನೆ ಚೇಟ ಚೇಟನ ಅಂಚ ಬಂಡ ಚೇಟ ಆಹಾ ಅಂಬಲ್ ಬಹುಶಃ ತುಳುನಾಡ್ದಲತ್ತು ಅಂಚಿ ಮಲೆನಾಡ್ದಲತ್ತು ಎನ್ನಲೆ ಕೊಡು ಗಡಿನಾಡು ಗಡಿನಾಡುದಲತ ಎದುರುವಲ್ಲ ಚೇಟ ಸುಗಣ್ಯಲ್ಲಿ ಸುಕನ್ಯೆ ಅವು ಇಂಚ ಗೊತ್ತು ನಿಕ್ಕೆ ಎನ್ನ ಬಡಿದಿನ ಬುದಾರ ಸುಗಣ್ಯಲ್ಲಿ ಸುಕನ್ಯೆ ಎನ್ನ ಬಡಿದಿನ ಬುದಾರ ದಿಕ್ಕೆಂಚ ಅದಲ್ಲ ಓ ಮರಲ ಸುಕನ್ಯಲ್ಲಿ ಗೊತ್ತುಂಡು ನಿಕ್ಕು ತುಳು ಭಾಷೆ ಗೊತ್ತುಂಡು ಕೂಡ ನನ್ನ ಪರೀಕ್ಷೆ ಅನ್ವಿನ ಓ ಒನ್ನೆ ಸುಮಾರು ದಿನೋಡು ದುಮ್ಮು ನಿನ್ನ ನಾನು ತೂತಿನಾಯ್ ಆ ಪೊರ್ತು ನಿನ್ನನ್ನು ತೂನಾಗ ಒಂಜಿ ಕ್ಷಣ ನಿನ್ನ ಸೌಂದರ್ಯ ಜ್ಞಾನ ಮರಲಾದು ಹೋತೆ ಆ ಪೊರ್ತುಡು ನಿನ್ನ ಪಾತಿರುಡು ನಾನು ಪಾತಿರ ರಾಯ್ಜಿ ಕೆಲ ಒಂಜಿ ಬಂದ ನೋಡ್ದು ಯಾನು ವಿಮುಕ್ತಿ ಆವಂದ ನಿನ್ನ ಪಾತಿರ ಬಳ್ಳಿ ಎನ್ನ ಬಡಿದಿ ಒಂಜಿ ಬಂದ ನೋಡು ಪಾಡದಿತ್ತು ಅಂಚತ್ತು ಬಂದನ ಪಂಡ ಭಾವ ಬಂದ ನೋಡು ಓ ಬುಡದಿ ಬಂದೋಡ್ ಬಾರ್ದಿತ್ತು ಚತ್ತು ಮಾರೈದಿ ಬುಡಿದಿ ಉಲ್ಲಾಲ ಪನ್ಪಿನ ಪೋಡಿ ನೀನು ಪಾತೆರ್ರ ಬುಕದ ಇಡೆ ಸಾವು ಗೊತ್ತಿಲ್ಲ ಬುಡಿದಿ ಬೊಡಿಪಿನ ಬುಡಿದಿಗೆ ಫೋಡಿ ಪುಡ್ಬಣ ಅವು ಬೇತೆ ಇವಾಗ ಅವಕ್ಕೆ ಎಂಕ್ಲು ಗೊರ್ಪಿನಂಚಿನ ಗೌರವ ಬೇತೆ ಏಕಲ ಮನಸ್ಸಿಗೆ ಒಂಜಿ ದಾದನೊಂಜಿ ಸಂತೋಷ ಸಮಾಧಾನ ಓಡು ಪಂಡದು ನಿನ್ನನ್ನು ತೂಯರ ಆತ ದೂರೋಡು ಇದ್ದೀನಿ ಹಡದು ಇರು ಸತ್ಯಪ್ಪ ನೋಡು ಇರು ಬುಡಿದಿಗೆ ಪೋಡಿನ ಅತ್ತು ಬುಡಿದಿನ ಮೆಗ್ಗಿಯಾಗ ಪೋಡಿ ದಾಯ ಅಂಚಿನ ಮಾತು കേട്ടത് എത്രണ്ണേ ചേട്ടാ നമ്മൾ സംസാരിക്കുന്നല്ലോ സംസാര സംസാരിക്കുന്നല്ലോ ಸುಮಾರು ದಿನ ಏಪೋಲ ಹಿರಿಯಾಕಲ್ ಮಾತ ಪನ್ಪಿನೇನು ಮಾತ ಕೇಂದಿನೇ എന്ത് ചേട്ടാ ತಿನ್ಪಿನೇನೆ ತಿನ್ಪಿನತ್ತು ತೂಪಿನೇನೆ ತೂಪಿನತ್ತು ನಡ್ತೊಂದು ಪೋಪಿನ ಸಾಧ್ಯ ನಡ್ತೊಂದು ಪೋಪಿನತ್ತು ഇത് എന്ത് ചേട്ടാ ദാ കിട്ടിയതാ ಅವು ಮತ ದಾಯಿ ಅವು ಮತ ಇತ್ತದಾಯಿ ಇತ್ತ ಅವು ಮತ ಕೇಳುನ ಪ್ರಶ್ನೆನಾ ನಿನ್ನ ಈ ಹೊರ್ತು ಎಂಚಿನ ಬೋಡಾಯಿನ എന്ത് ചേട്ടാ ನಿನ್ನ ತೂದೇಂಗ್ ಬಾರಿ ಖುಷಿ ಆತನು ಒಂಜಿ ಕ್ಷಣ ಈ ಲಯ ಅಲ್ಲ ರಡ್ಡು ಜನ ಇತ್ತನಕಲಿ ಒಂಜಿ ಆದು ನಮ್ಮ ಈ ಲೋಕನು ಬಿಡುದು ಆ ಲೋಕಕ್ಕೂ ಪೋಯ ಆ ಲೋಕಗಂಡ ಮಿತ್ತು ಪೋಯ ಅಂದತ್ತು ಇತ್ತನೇ ಒಂಜಿರಿ ಒಂಜಿ ಪ್ರೇಮಿಲು ತೂಪಿನ ಅಂಚಿನ ಲೋಕನು ತೂಕನ ಪ್ರೇಮಿಲಿ ಇರೆಗ್ ಗೊತ್ತಾಯ್ದಿಂದಾಂಡ ಆ ಲೋಕವು ಅವು ಪ್ರೇಮ ಲೋಕ ಒಲ್ಪ ಉಂಡು ಅವು ಮೂಲೆ ನಮ್ಮ ಸೃಷ್ಟಿ ಮಲ್ಪೊಟ್ಟು ಮೂಲ ಒಲ್ಪ ಸೃಷ್ಟಿ ತಿಕ್ಕೊಂಡು ಇಂದು ಪೂರ ಉಂಡಾಡೆ ನಂದ್ಯಾನ എന്ത് ചേട്ടാ സൃഷ്ടി അങ്ങനെ പറഞ്ഞാൽ ದೇವೇರ್ನ ಸೃಷ್ಟಿ ദേവര സൃഷ്ടി എന്ന് പറഞ്ഞാൽ എവിടെ കിട്ടുന്നത് ಅವು ಮೂಲೆ ದಿಕ್ಕುನು ആ ഒഞ്ച തിക്കുണ്ടു ನಿನ್ನ ಬುಧರೆಂಜವನು എപ്പ കിട്ടു ಏ ಮರ್ಲೆರ್ಲೆಕ್ಕ ಮಾತಾಡ ಯಾರ ಬತ್ತಿನ ಉದ್ದೇಶದ ಗೊತ್ತಾಯ್ತ എന്ത് ചേട്ടാ ಈ ಲಯ ಅಲ್ಲ ಒಂಜಾಕ എപ്പ ചേട്ടാ ಇತ್ತೇನೆ എവിടെ ചേട്ടാ ಮೂಲೆ എങ്ങനെ ചേട്ടാ ಅವು ಹೆಂಗണെന്ന് ಬೊಕ್ಕವನು എന്തൊക്കെ ചേട്ടാ ಮಾರೂಪ ಬೀರೇಗೀರೆ ചേട്ടാ ಕಳ್ಳನಿಲಿಕೇತು ಏನೇ ಮೀರುನ ಪುಲ್ಲು ತೋದು ಬುರುಕು ಶರಣಾಯೇ ಉರ್ಕತ್ ಒರುಕು ಉರ್ಕುನಿಕ್ಕು ಮಾರೂಪ ಬೀರೇಗೀರೆ ಕಣ್ಣನಿಲಿಕೇತು ಏನೇ ನೀರುನ ಪೊಲ್ಲು ತೋದು ಬರುಕು ಶರಣಾಯೇ ಮಾರೂಪ ಬೀರೇಗೀರೆ ಕಣ್ಣನಿಲಿಕೇತು ಏನೇ ಮೀರುನ ಪೊಲ್ಲು ತೋದು ಬರುಕು ಶರಣಾಯೇ ಇರೆನ ಒರುಕು ಶರಣಾಯೇ ಇರೆನ ಒರುಕು ಶರಣಾಯೇ ಶರಣ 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 ചേട്ടാ ഞാൻ ഇരേണ് മുറാണി തൂത്തുണ്ട് ഇരിപ്പോണാക തൂത്തുണ്ടു ಗಡಿನಾಡದಕ್ಕಲ್ಲ ಭಾಷೆ കണ്ടിട്ടുണ്ടോ കണ്ടിട്ട് ഞാൻ നിങ്ങൾക്ക് വിളിച്ചു നിങ്ങൾക്ക് കേട്ടില്ലല്ലോ ഞാൻ വിളിച്ചു നിങ്ങൾക്ക് ഞാൻ പോതു പോതു ഭാഷ ഭാഷയല്ല നിങ്ങൾ ഇവിടുന്ന് പോകുമ്പോ ഞാൻ വിളിച്ചു നിങ്ങൾക്ക് വിളിക്കും. അപ്പ അപ്പോൾ നിങ്ങൾ അറിയ അതിന്റെ എത്ര ഇതാ മനസ്സിലാക്കിയിട്ടില്ല നിങ്ങൾ ചെയ്ത നിക്ക് തുള്ളു വർപ്പുണ്ട് ഈ പൊക്കാട് എന്നാ അടിമേൽ മൽപ്പേര ഓ ഭാഷയുടെ പാത്രോട് അല്ല നിങ്ങൾ അഞ്ച് തോന്ത് പോന്തുണ്ട് ആ നിങ്ങളെ പേരെന്താണ്? എന്ന മാത്രല്ലേ നന്ദിനി പേര്. നന്ദിനി അത് പേരല്ല. നിങ്ങളെ ഇതെന്താ എന്താ പുറപ്പു പുതാറ് എന്ന പുതാറ് എന്ന പുതാർ അതെന്താ അങ്ങനത്തെ പുതർ? എന്ന പുതർ ദായനിക്ക് പുതർ വേണു മരത്തിന്റെ ശ്രീകാന്തെ വണ്ടയാന് ആത്രാടിದ ಶ್ರೀಕಾಂತೆ ಬಂಡಯಾನ್. ಎತ್ತರ ಅಡಿ? ಆತ್ರಾಡಿ ಆತ್ರಾಡಿ ಬಂಡ ಊರು ಹಿರಿಯಡ್ಕದ ಐತಲ್ಲ. ಎತ್ತರ ಅಡಿ? ಆತ್ರಾಡಿ ಊರುಗು ಪೂರ ಔದಾಯ ಊರಂಚ ಊರುಗು ಪುದರಿಂಚ ಅಂತ ಕೇಳಿ. നാട്ടിന്റെ പേര് ആത്രാടി. ആത്രാടി ആത്രാടി ആത്രാടി. ഹലോ ആ ശ്രീകാന്ത് അല്ലോ. ആ എന്ത് ശ്രീകാന്ത എങ്ങനെയുണ്ട് നിങ്ങളെ പേര്? ഓ നല്ല പേരാണ്. ഞാൻ ആരാ? എന്റെ പേര് ಎಂಚ ನಿನ್ನ ಪುದರ್ ಎಂಚ? കവിത. ಕವಿತ ಪುದರ್ನೋಳ ಕೇಂದತ್ತ ಸರಿಯತ್ತ ಅಂದತ್ತ ಅಂದತ್ತ. ശ്രീകാന്ത നിങ്ങളെ ഈ സുർപ്പ കാണുമ്പോ മോനെ അത് സ്വരൂപ സ്വരൂപ തത്സമ സുർപ്പ തദ്ഭവ ಅವ ಸುರ್ಪವು ಮೋನೆ ಮೋನೆ ಮೋನೆಲ್ಲ ಸ್ವರೂಪ ತತ್ಸಮ ಸುರ್ಪ ತದ್ಭವ ദേഖി ദീപി ദേഖി ശ്രീകാന്ത നിന്റെ കണ്ടിട്ടുണ്ടല്ലോ ഞാൻ അളൊക്കെ ഷോത്തുണ്ടല്ലോ ചോട്ടിപ്പോയല്ലോ ഞാൻ അങ്ങനെ നിന്റെ എത്ത് പൊരുളുത്ത മോങ്കോ നിന്ന ആ ബായി ആഹാ പള്ളി കഥന്നില്ലരാ പൊരുളുണ്ട് കൂലി ദെക്കില്ലല്ലോ ദെക്കലേക്കന്നെ തോജുന്നു നിന്ന മീസേ ആഹാ എത്ര ചന്ത കാണുന്നു. ആ അങ്ങനെ നിന്റെ കാണുമ്പോ ഈ ഒഞ്ചി നരമ്മണി അത്ത് നീ മാറാ മാറാ ಮನ್ಮಥ ಮನ್ಮಥೆ ಅಲ್ಲಿಗೆ ಅಂಚಿದಾಲ್ ಗಡಿನಾಡದಾಲ ಪುರಾಣದ ಅಡ್ಡೆ ಗೊತ್ತು ಪುರಾಣ ಎಲ್ಲ പഠിച്ചു ಮನ್ಮಥೆ ಹನುಮಂತೆ ಹನುಮಂತೆ ಮನ್ಮಥೆ ಮನ್ಮಥೆ ಆ ಮನ್ಮಂತೆ ಮನ್ಮಥೆ ಅಂಡ ಈ ಈ ಮನ್ಮಂತೆ ಈ ರತಿ ರತಿ ಅದೆಲ್ಲ ചേട്ടാ നിങ്ങളെ കാണുമ്പോക്കു എനിക്ക് ഭയങ്കര ಖುಷಿಯಾയി. ಈ ರಡ್ಡಿ ಜನ ಒಟ್ಟು ಸೇರಿದು ಈ ಪಣ್ಣಂಕೆನೆ ನಮ್ಮನ್ನ ಈ ಸ್ವರ್ಗ ತೂಕಣ ತೂಕಣ ചേട്ടാ നിക്ക് ഞാൻ വേണോ ഓടുന്ന വൈദ്യ ഞങ്ങക്ക് ಪಿಂಟ ಹೊಡ್ಚಿ ಕೈ ದುಂಬೆ ಬೇನೆ ಮಾರಿ ಪಿಂಟ್ പൊടിച്ചാ ಪಿಂಟ್ പൊടിച്ചാ ಪಿಂಟ ಹೊಡ್ಚಿ ചേട്ടാ ഇത് എന്ത് ബന്ധുണ്ട ഇനി ഉണ്ടല്ലോ. ആ എനക്ക് നാഗദോശ ഉണ്ടാ ಏತ್ ಬೋಡುವನ್ ಏತ್ ಬೋಡುವನ್ ಏತ್ ಬೋಡು ದಿಂಜದಳಜ್ಜಿ 3000 ಜಾಸ್ತಿ ಜನಕ್ಕೆ ಹೆಚ್ಚ ಕಮ್ಮಿ ದಡಿಗೆ ಪೋಸ ಈ ಸೈಡ್ ಬರೋ ದುಡ್ಡು ಕಮ್ಮಿ ಆಪುಂಡು ಜಾಸ್ತಿ ಆಪುಂಡು ಫಂಡ್ರೆಜ್ಜಿ ಈ ಸೈಡ್ ಇಂಚಿನ ವಿಷಯ ಮಾತ್ರ ಅವು ಜಾಸ್ತಿ ಆಪುಂಡ ಕಮ್ಮಿ ಆಪುಂಡು ಕೇನಿಯರೆಜ್ಜಿ ವಿಷಯ ಗೊತ್ತಂಡ ಕಾಸು 3000 ಗೆತ್ತ 4000 3000 ಅನ್ಲಕ ಇಜ್ಜಿ ನಾಳೆ ನಾಲು ಜಾಸ್ತಿ ಆಪುಂಡು ಮಾರೆ ನಾಲು ಬಿಡು 5000 ಒರ ಲಕ್ಕನ 1000 ಇರುಂಡು 4000 5000 ಆಂಡ್ ಬಿಡು 5 ನನ್ನ ಲಕ್ಕೆರೆ ಓಡಿಸಿ ಹೆಂಗ್ ಗೊತ್ತು ನೀ ನನ್ನ ಲಕ್ಕೆ ನಾವು 5000 ಕಾಪಣದು ಸರಿ ನಂಗೆ ತಾಗಂಡು താകണ്ട് എനിക്ക് താകണ്ട് ഇരകളെ താകണ്ട്. ചേട്ടാ ചേട്ടാ നിങ്ങളിപ്പോ ഒന്നാവണല്ലോ എവിടെ നിങ്ങളെ വീട്ടിക്ക് പോയി ಯಾರು ಇಲ್ಲ ಅಲ್ಲಿ ಬಡಿದ ಜೋಕ್ಲು ಮಾತ್ರ ಉಳ್ಳೇರು ಮಾರಾಯ್ತು ಓಡೆಗೆ ಅಕ್ಲೇನ್ ಬಿದ್ದಾಯ್ ಬಾಡ್ಲಿ ಓಡೆ ವಿದಾಯ್ ಬಾಡ್ಲು ಅಕ್ಲೇನ್ ಕೂಡ ವಿದಾಯ್ ಬಾಡ್ನ ವಿಷಯ ಅಜ್ಜಿ ಇನ್ನು ಕಾಲಿ ಹೊಡ್ತು ಬಾರದಕ್ಕ ನಿನ್ನಾಡೆ ವೈದಿನಿ ಅವ ಬೇಕಾದ ಮೂಲಿ ಎಂಕಲ್ ನೆನೆ ಇಲ್ಲುಂಡು ಉಂಡ ದಾದಂದು ಇಲ್ಲು ಮಾರೇದಿ ಪೂರ ಗೋಣಿದ ವಾಕ್ಲು ಮಾತ ಗೊತ್ತು ಇಂದ ತಾಪಿದ ಮೇಟುಂಡು ಎಂಕಲ್ ನಿಂದು ಅಂದ ಪೋಯಾ ಬರ್ಪಾರ ಮಾರ ರೂಪ ಬೀರೆಗಿರಿ ಕಣ್ಣನಿಲಿಕೆ ತುಯಿಲೆ ಮೀರುನ ಪೊಲ್ಲು ತೋದು ಬೊರುಕು ಶರಣಾಯೇ ಮೀರುನ ಪೊಲ್ಲು ತೋದು ಬೊರುಕು ಶರಣಾಯೇ. ഞങ്ങളെ വീട്ടിക്ക് വന്നല്ലോ. ഇത് 3000 ಪಣ್ಣತ್ತ 5000 ಪಣ್ಣತ್ತ 5000 ಕೊರ್ಲಿ 5000 ಕೊರ್ಕ ಕೊರ್ಪೆ ಕೊರ್ಲಿ 5000 ಕೊರ್ಪೆ ಕೊರ್ಲಿ ಕೊರ್ಪೆ ಮಾರೈದಿ ಕೊರ್ಲಿ ಛೆ ಕೊರ್ಪೆ ವಂಡಿ ಬಕಾತ್ ಕೊರ್ಪೆ ಬಣ್ಣ ನಾಪು ಜತ್ತಿ ಹಣ ಮೊದಲು ನಿಕಲಿಗೆ ಪಾಲು ಉಂಡಾಯ್ತು ಎಂಕಲ ಪಾಲಿದ್ದೆವು ನಮ್ಮನೆ ಜನ ದಾದೇನು ಬಂಜಿ ಮತ್ತೆ ಹೊಟ್ಟೆ ಆಯ್ತು ಅವು ಬಂಜಿ ಹೊಟ್ಟೆ ಎನ್ನಂದದ್ದು ಮಾತೇನಲ್ಲ ಹೊಟ್ಟೆ ನೀವು ಹೊಟ್ಟೆ ಉಂಡ ದಾಯ ಉಮ್ಮ ಅತ್ತ ಹಂಗಿದಪ್ಪ ನೀನು ಮೂಲೆ ಉಪ್ಪಾಡತ್ತ ಮೂಲೆ ಉಪ್ಪಾಡು ಮೂಲೆ ಉಪ್ಪಾಡು ಓಡೆಂದು ಈತ ಮಾತ ದೆಪ್ಪೋಡ ಏರ್ಲ ಬತ್ತ ಏರ್ನ ಬಂಗ ಅಪ್ಪನ ಮಾರೆ ಪಾಡೊಂದು ಪೊಲೀಸ್ ಇದೆ ಬಕ್ಕ ಅಂಚ ತುಳು ಸರಿ ಬರ್ಪುಣಲ್ಲ ಈಗ ತುಳು ಬರಂದೆ ಮುಲ್ಪದಲ್ಲಿ ತಾವು ಮದಯೇರಿ ಪರ್ತುಡಾಡಿದೆ ಮತ್ತು ಬಡವಾಡಿ ತುಸದಂಚ ಕಲ್ಕಿಯನು ತಿರಿದ ಊರಿದ ಮೊರೆದು ತಿರುಗದ ಬಿಡುವೆರ ಉರಟು ಮಾತೆರ್ಲ ಏರು ಈ ಪತ್ತದ ಎಂಜಿನ ಮುಳು ಈಚೆಯಲ್ಲೇ ಪೊನ್ನನ ಮಿತ್ತಿ ಕೈವಾಡ್ ನಾಡೆ ಮುಟ್ಟ ಎಲ್ಲಿ ಅತ್ತವು ಗರ್ಗಯ ಈ ಮೂಲ ಅದು ಇಮೆ ತೂಪಲೆ ಕಟ್ಟಿ ಸೌಂಡ್ ಬರ್ತಾನೆ ಅಲ್ಲಿ ಇತ್ತಿನ ನಾಟಕ ಅಂದೆ ಒಂದು ಕವಿತಾ ಪೊನ್ನುಲು ಪೂರ ಕವಿತಾ ನಿನ್ನ ಅಂಚಿನ ಅಂಚಿನ ಒಪ್ಪದ ಒಪ್ಪದ ಕೊಪ್ಪದವಡು ಶಿವಮೊಗ್ಗದಲ್ಲ ಬರ್ತದೆ ಈಚೆ ಇಲ್ಲ ಲತ್ತಿ ಪ್ರಾಯದ ಪೊನ್ನನ ಮಿತ್ತಿ ಕೈವಾಡ ಬರ್ತಾ ವರ್ಷ ದೇವರ ಲೆಕ್ಕ ಅಂದ್ರೆ ಪೊಣ್ಣು ಪೊನ್ನನ ಹದಿನಾರು ತಿಂಗಳು ಎಂಕ 13 ವರ್ಷ 16 ತಿಂಗಳು ಅವು ನಿನ್ನಂಚಿನ ಉಂಗಿಲ ಅವು ಪುಟ್ಟನಾಗನೆ ಪುಟ್ಟನಾಗ ಬರ್ತನ ಎಂಕ್ಲೆ ಉಂಗಿಲ ಎಂಕ್ಲೆ ಎಂಚೆಂಚಿನ ಉಗುರು ಉಂಗಿಲ ಉಂಗುದು ಬೋತು ದೆಪ್ಪರ ಆರ ಬಲ್ಲಿಂದ ಯಾನ ದೆಪ್ಪರ ಪೂಜೆ ಹೊಂಡದೆ ನಂಚೆನೆ ಎಂಚೆಂಚಿನ ದೆತ್ತದ ನಮ್ಮ ಇಂದು ಒಂಜಿ ದೆಪ್ಪಂದೆ ಎಬೆ ಏ ಒಂದು ನಮ್ಮ ರಾಜಿರ್ ದೆಪ್ಪ ರಾಜಿರ್ ದೆಪ್ಪರ ಗಾಡಿ ತಾಗೊಂದು ನಮ್ಮ ಉಂದು ಅವಿಜಿ ಅವು ಬುರ್ಚಿ ಅವು ಬುರ್ಚಿ ಓಲೋಲ ಉಲಾಯ್ ಉಲಾಯ್ ದಾಲಜಿ ಲತ್ತ ಪ್ರಾಯದ ಬಣ್ಣನ ಮಿತ್ತಿ ಕೈವಾಡ್ರ ಬತ್ತತ್ತ ಲೆಪ್ಪಡ ಊರ್ದಾಕ್ಲೆ ಲೆಪ್ಪಡ ಮರ್ಯಾದೆ ಮರ್ಯಾದೆ ಅನ್ನ ಮರ್ಯಾದೆ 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 ಪಾಯ ನಡಪು ನಡಪು ಓ ಓ ನಾನೆಂಚಿ ಕನ್ನಡ ಕಾಂಜರ ಇರುವೆರೆಗ್ ಪಾಲ್ ಕೊರಿಯರ್ದ ನಿನ್ನ ಕುಟುಂಬದ ಏನ ನಿಕ್ಕ ದಿನ ಸಂಬಳ ಬೊಕ್ಕ ಪೂರ ನಿಕ್ಕೆ ಬಂಡ ಬೊಕ್ಕೆ ಎಂಕೆಂಜಿನ ಉಂಟು ಸರಿ ಮಾಡಿ ಕುಜಾಲ್ ಮಾತ ಮೆಲ್ಲ ಕೈಟುವರು ಜಾಗ್ರತೆ ಗೊತ್ತಾರಲಿ ನನ್ನ ಏರಿ ಮಾತೆ ತಿಕ್ಕುವೆಂದು ಮಧ್ಯಾಹ್ನ ಕುಡಂಜನ್ ಬರ್ತಾರೆ. ಪುಟ್ಟಬುವಾಣಾದು ಬುಳೆಯಲು ಮಟ್ಟದ ಪುಳ್ಳಾದು ಆ ಪುಟ್ಟಬುವಾಣಾದು ಪುಟ್ಟಬುವಾಣಾದು ಬುಳೆಯಲು ಮಟ್ಟದ ಪೊಳ್ಳಾದು ಬುಳೆಯಲು ಮಟ್ಟದ ಪೊಳ್ಳಾದು ಕಟ್ಟುದೀ ಬದುಕವು ಮುಟ್ಟೊನೇ ಇತ್ತುಜಿ ಗಟ್ಟಿದ ಕಜ್ಜೊನೆ ಪಟ್ಟೊನೆ ದಾತಿನ ಕಟ್ಟದಿ ಬದುಕವು ಮುಟ್ಟನೆ ತುಜಿ ಗಟ್ಟಿದ ಕಜ್ಜೊದ ಪಟ್ಟನೆ ದಾತಿನ ಪುಟ್ಟವು ಆಣಾದು ಬುಳೆಯಲು ಮಟ್ಟದ ಪೊಳ್ಳಾದು ಕಟ್ಟದಿ ಬದುಕವು ಮುಟ್ಟನೆಗೆ ತುಜಿ ಗಟ್ಟಿದ ಕಜ್ಜೊನೆ ಪಟ್ಟೊನೆ ದಾತಿನ ಆ ದೇವರನ ಸೃಷ್ಟಿಡು ಅವಿಯೇತೋ ಜೀವರಾಶಿಲುಲ್ಲ ಅಂಡ ಪ್ರತಿಯೊಂದು ಜೀವರಾಶಿಯನ್ನು ಸೃಷ್ಟಿ ಮಲ್ಪುನಲ್ಪ ವ್ಯತ್ಯಾಸಲೇನು ದೇವರೇ ಸೃಷ್ಟಿ ಮಲ್ದೇರಿ ಅಂಚನೆ ನರಮನೇನ ಜೀವನಡ್ಲ ಆಣು ಪೊಣ್ಣು ಪನ್ಪಿನಂಚಿತ್ನ ರಡ್ಡು ಪ್ರಭೇದನು ಸೃಷ್ಟಿ ಮಲ್ದೇರು ಆಂಡ ಆ ಆಣು ಪೊಣ್ಣು ಪನ್ಪುನಂಚಿತ್ನ ಪ್ರಭೇದಡ್ಲ ಕುಡೊಂಜಿ ವಿಚಿತ್ರವಾದ ತೃತೀಯ ಲಿಂಗಿ ಪನ್ಪುನಂಚಿತ್ನ ಒಂಜಿ ಸೃಷ್ಟಿಲ ಆಟಂಡು ಎಂಕಲು ಅವೇ ಜಾತಿದಾಕುಲು ಅವೇ ಜಾತಿಯಿಂದತ್ತು ಐಕ್ ದಾದ ಅನ್ಪೇರು ತೃತೀಯ ಲಿಂಗಿಲು ಅನ್ಪೇರತ್ತ ಅಂಚ ಪುಟ್ಟೊಂದು ನಕುಲು ಎಂಕುಲು ಅಂಚಂದ ಪುಟ್ಟುನಾಗ ಆಣಾದೇ ಇತ್ತನಾಲ್ ಯಾನು ಬೊಲ್ಪುನು ತೂತುನ ಆಣಾದೇ ಆಂಡ ಬುಲೆನಾಗ ಗೊತ್ತಾಂಡ ಯಾನು ಪೊಣ್ಣು ಪೊಣ್ಣನ ಸ್ವಭಾವ ಅಂದು ಎನ್ನ ದೇಹದ ಬೆಳವಣಿಗೆಲಂಚೇನೆ ಅಂಚ ಅದು ಪೊಣ್ಣ ಲೆಕ್ಕ ಉಲ್ಲೆ ಆಂಡ ದಾದ ಮಲ್ಪುನ ಪಲ್ಲೆ ಪ್ರತಿ ಒರಿ ಜನ್ಮಗು ಚಿತ್ರ ನರಮಣಿಯಾಗಲ ಒಂಜೊಂಜಿ ಪಟ್ಟ ಪಂಡದುಂಡು ಆ ನಾಯನಾಗ ಇಲ್ಲಲ್ದ ಯಜಮಾನಿ ಅತ್ತಂದಾಂಡ ಅಮ್ಮೆ ಅತ್ತಂದಾಂಡ ಪಲಾಯಿ ಇಂಚಿನ ಪಟ್ಟ ಉಂಡು ಪೊಣ್ಣಾಯಿನಾಲೆಗ್ಲಂಚಿನ ಅಪ್ಪೆ ಪಲಿ ತಂಗಡಿ ಪನ್ಪುನ ಪಟ್ಟ ಉಂಡು ಆಂಡ ಎಂಕ್ಲೆಗ್ ನಿಘಂಟಾಯಿನ ಪಟ್ಟನೇ ಇಜ್ಜಿ ದಾಯ ಪಂಡ ಎಂಕ್ಲೇನ ಮಾತೆರ್ಲ ಪ್ರಪಂಚಡ್ ತೃತೀಯ ಲಿಂಗಿಲು ಪಂಡದು ದೂರನೇ ಮಲ್ಪೇರು ಐಕ ಸರಿಯಾದ ದುಂಬು ಎಂಕ್ಲೇನ ಮಾತೆರ್ಲ ಇಲ್ಲಡೆಲೆತ್ತೊಂದಿತ್ತೇರು ಮಾತೆರ್ಲ ಆದಿರ್ತೊಂದಿತ್ತೇರು ಒವ್ವೇ ಒಂಜಿ ಎಡ್ಡೆ ಬೇಲೆ ಮಂಗಲ ಬೇಲೆ ಆವಡು ನನ್ನ ಮಂಗಲಮುಖಿನ ದರ್ಶನ ಆವಡು ನೆಂಜೊಂದಿತ್ತೇರು ಆಂಡ ಇತ್ತ ಅಂಚತ್ತು ಎಂಕ್ಲೆಲ್ನ ಮಾತೆರ್ಲ ಕಡೆ ಕನ್ನಡೇ ತೂವರ ಸುರುಮಲ್ದೇರು ದಾಯ ಪಲ್ಲೆಗೆ ಎಂಕಲ್ನ ಪುದರ್ನ ಪಂಡದು ಅವೇತೋ ಜನ ವೇಸ ಮಲ್ತದು ಎಂಕಲ್ನ ಮರ್ಯಾದೆ ತೊಂದುಲ್ಲೇರು ದಾದ ಮಲ್ಪುನಿ ಆಕಲೆಗೆ ಪೂರ ಆ ದೇವಿರೇ ಬುದ್ಧಿ ಕೊರುಡು ಆಂಡ ಎಂಕುಲು ನಟ್ಟುನ ಕುಲತ್ತು ಮಂಗಲಮುಖಿ ಪನ್ಪುರಂತಿತ್ನ ಶಬ್ದದ ಅರ್ಥನೇ ಅಂಚೆನೆ ಪ್ರಪಂಚಗ ಅಕುಲು ಮಂಗಳ ಅಂದ್ ಎಂಕುಲು ಕಾಂಡೆ ಉರಿಯನ ಮೋನೆ ತುಯ್ಯನ್ನಾಂಡ ಅತೊಂದು ಅಂಡ ಉರಿ ಬ್ಯಾರ ಮಲ್ಪುನ ಎಂದಂಡ ಕಾಂಡೆ ಆಗ ಅಂಗಡಿದಲ್ಪ ಎಂಕುಲು ತೋಜಿ ಅನ್ನಂಡ ಅತೊಂಜಿ ಪಣವನ್ನು ತುಚ್ಚಿದು ಕೊರಿ ಅನ್ನಂಡ ಅತಂದಾಂಡ ಒಂಜಿ ಬಾಲೆ ತೊಟ್ಟಿಲ್ದಲ್ಪ ಬಾಲೆದ ಮೋನೆ ತುಯ್ಯನ್ನಂಡ ಎಂಕುಲು ಬಾರಿ ಮಂಗಳ ಅಂದ ಲೆಕ್ಕ ಆಂಡ ಎಂಕಲ್ನ ಜೀವನಲ್ಲ ಈ ನಮ್ಮನೆ ಹಾಳು ಮಲ್ತೊಂದುಲ್ಲೇರತ್ತ ಅಂದ್ ಬೇಜಾರಾಪುಂಡು ಮಲ್ಲೆಜ್ಜಿ ತೂಕ ದೇವಿರಕ್ಲಿಗೆ ಎಡ್ಡೆ ಬುದ್ಧಿ ಕೊರುವೇರಿ ಒಯ್ಕಲ ಈರಡ ಪಾತೆರ್ ಪಾತೆರ್ದು ಪೊರ್ತಾಂಡು ಯಾನ ಸ್ವಾಭಿಮಾನೋಡು ಬದುಕನಾಲು ಈತನೆಟ್ಲ ಸ್ವಾಭಿಮಾನಿ ಆದೇ ಬದುಕನಾಲು ಅಂಚೋರ ಪೇಂಟ್ ಅಂಚಿ ಬಿದ್ದಾಕಿ ಶ್ರೀಕಾಂತೇರಿ ಈರ್ನ ಗುರ್ತೊಂಡು ಎನ್ನ ಮಲ್ಲ ಮಗನ ಬಾಳೆ ತೊಟ್ಟಿಲು ಬಾಡಿನ ಪೊರ್ತುಡು ಬತ್ತದೀರ ಆಶೀರ್ವಾದ ಮಲ್ತದಾರು ಅಂದೆ ಉಸಾರ ಎಂಕುಲು ನಟ್ಟು ನಕುಲತ್ತೆ ಇಲ್ಲ ಎಂಕುಲು ಏಪಲ ಅಂಚೆ ಎನ್ನಿದೀಯ ಅಂದು ಮಂಗಲಮುಖಿ ಈ ಬರೋಡು ಒಂದು ಈರ್ನ ಬಾಲೆ ತೊಟ್ಟಿಲ್ದಾನಿ ಏನನ್ನ ಪಂಡದಿತ್ತಾರೆ ಈರ್ನ ಇಲ್ಲ ಲಾಪನ ಚಿತ್ರ ಒವ್ವೇ ಇಡ್ಡೆ ಬೇಲೆಗಲ ಯಾನ ಬರ್ಪುನಾಲೆ ಅವತ್ತು ಈರ್ದಾನೆ ಹಂಗೆ ಆಜಿಡ್ದಾರ ಇಲ್ಲಲ್ಲ ಇಜ್ಜಪ್ಪ ಅಕ್ಕಿ ಇಜ್ಜಾರ ಹೌದಾಲಜ್ಜಿ ಅವು ಯಾನ ಸಾಧ್ಯ ಬರೋಂದಪ್ಪನಾಗ ಒಂಜಿ ಎರು ತಾಡಿಯರೆ ಬರ್ತದೆ ಎರು ಈ ನಮ್ಮನೆ ಅಂದ್ ಅವು ಅಂಗಿ ಆಯ್ತ ಕೊಂಬುಡೆ ಹೋತು ತುಗ ತಿರ್ಗಿಲೆ ಎರು ತಾಡಿನ ಕೈತಾಚಿ ಊರ್ನತಿ ಅವು ಕೈತಾಚಿ ಅವು ಎರುನು ರುಂಬುದು ಬಲಿ ಪುನಗ ಎದುರುಂಜಿ ಕಾಟು ನಾಯಿ ಬೆರಿಕಲಾಗಿದ್ದೀನಿ ಅವು ನಾಯಿದವು ಅಚ್ಚಿ ಮಾತ್ರ ಬರ್ಪೇನೆ ಆ ನಮನೆ ಕೈತಾಚಿ ಊರೋಡು ನನ್ನ ನಾಯಿಲ ಮಲ್ಲ ಜಾತಿ ದಾದಿ ಪೊಡತಿ ಅತ್ತ ಅವು ನಾಯಿಂದ ಬಂದ ನಾಯಿ ಅತ್ತೆ ಅನಿಂಚಾನೆ ಪೋಂದು ಪುನಗ ಅವು ಎಂಚಿನ ಒಂಜಿ ಎಂಕ್ ಗೊತ್ತಾಂಡ್ ಸ್ವಾಮಿ ಎಂಕ್ ಗೊತ್ತಾಂಡ್ ನಮ್ಮ ಲೈಪಾಡ್ ನಮ್ಮ ಉಲ ಇಪ್ಪಾಡ್ದ ಆಲಜ್ಜಿ ಈರು ದಾಯೆ ಪೋಡಿಯೊಂದುಲ್ಲರ್ಂದು ಎಂಕ ಅರ್ಥಾಂಡ್ ಎಂಕುಲು ತೃತೀಯ ಲಿಂಗಿಲು ಇಂಬ್ಯಾಡ್ದು ದಾನೆ ಒಂದು ಮನ್ಪುರಂಚಿತ್ನ ಮನೋಭಾವನೆ ಐತಿ ಅತ್ತಂದಂಡ ಎಂಕುಲು ಎಲ್ಲಿ ಅಕ್ಕುಲು ಎಂಕಲ್ಡ ಪಂಡದ ದಾಲ ಪ್ರಯೋಜನ ಇಜ್ಜಿಂದೀರಿ ಎಂಜಿ ಬರ್ದಂಡ ಖಂಡಿತ ಸರಿ ಅನ್ಕೇನು ಈರ್ನ ವೈಯಕ್ತಿಕ ವಿಷಯ ಅನ್ಕೇನ್ರಿ ಎಂಕು ಆ ಸ್ವಾತಂತ್ರ್ಯ ಯಾನು ಪೋಡತ್ತಂದ ಈರು ಪೋಯರ ಬಲ್ಲಿ ದಾದಾಂಡ ಸತ್ಯ ಪಲ್ಲೆ ಸ್ವಾಮಿ ಏನಡ ದಾಯ ಈರೆಗೆ ಪೋಡಿಗೆ ದಾನೆ ಈರ್ನ ಬಗ್ಗೆ ಅಭಿಮಾನ ಗೌರವ ಇಜ್ಜಂದ ಎನ್ನ ಇಲ್ಲದ ಕಾರ್ಯಕ್ರಮ ಈರೆಗೆ ನಾನು ಆಹ್ವಾನ ಕೊರ್ಪೇನೆ ಖಂಡಿತ ಯಾನು ದಾಲಜ್ಜಿ ಇಂಚನೆ ಒಂಜಿ ಕುಸಾಲ್ ಮಲ್ತ ಪೋಯಿನಿ ಯಾನು ಕುಸಾಲ್ ಕುಸಾಲಂದು ಪಂಡದ ಅಲಜಿ ಇಲ್ಲಲು ಬೊಡೆದಿ ಎನ್ನ ಅಪ್ಪ ಎಲ್ಲ ಪೋತಾಲು ಪಂಡದು ಒಂದು ಉರು ಆಂಡು ಬೇಜಾರಾಂಡು ಪಂಡದು ಯಾನ್ ಇಂಚನೆ ಪೇಂಟೆ ತಿರುಗೇರಂದು ಪೋಯೆ ಈರ್ಲ ಮಲ್ಲ ರಸಿಕೆ ಇರು ಸಾಧಾರಣ ಇದ್ದಾರೆ ರಸಿಕೆ ಅತ್ತು ಕುದಿಕೆ ಇರೋರ ಕುಡ್ಲೆ ಪಕ್ಕ ಈರ್ಲ ಅಕ್ಕೆ ಜನ ಪಗ ಬಾರಿ ಬೇಲಿಲಾಗಿರ ತೂಪರತ ಪನ್ಪೆ ಇಜ್ಜಪ್ಪ ಒಂಜಿ ಬದಲಾವಣೆ ಆವಡ್ ಮಲ್ಲೆಜ್ಜಿ ತಪ್ಪುದಾನೆ ತಪ್ಪುದಾನೆ ಆನತೆ ಉಪ್ಪು ಪುಲಿ ಖಾರ ತಿನ್ಪುನಾರತೆ ಈರ್ನ ಪನೌಡು ಈರು ಬೊಡ್ಚಿತ್ತುಂಡು ಮಲ್ಲೆಜ್ಜಿ ಮಲ್ತಾರ ಬೊಡ್ಚಿತ್ತುಂಡು ಆಡ ಇದೇ ಮುಟ್ಟ ಬತ್ತಿ ಎತ್ತುಂಡು ಒಂತೆ ದಿನಕ್ಕೂ ದುಂಬು ಪೇಂಟೆ ದಂಜಿ ಪೋನಾಗ ಒಂಜಿ ರಡ್ಡು ಮೂಜಿ ಸರ್ತಿ ಒಂಜಿ ಪೊನ್ನಾನು ತುಯ್ಯಾನು ತಾನ್ನ ಒಂಜಿ ಆಲ್ನ ಒಂಜಿ ಮನಸ್ಸಾಯ್ಲೆ ಕಾಯ್ನಿ ಅಂಚೆ ಒಂಜಿ ದಿನ ಕೋಡೆ ಸೀದಾ ಪೋಯಿನ ಕಟ್ಟೆದವಳು ಕಟ್ಟೆದವಳು ಕುಳ್ಳು ಒಂದಿತ್ತಾಳು ಆಯ್ಲೆ ಕಾಂಡು ಬಂದು ಒಂದು ಪಾತೆರಿಯ ಪಾತೆರ್ದ ನಾಲ್ ಒಂಚೂರು ಜಾಸ್ತಿ ಮಲ್ತಾಳು ಯಾಲ ಒಂಚೂರು ಏನ ನಾಲ್ ಬಲೆ ನಮ್ಮ ಇಲ್ಲಾಗ ಪೋಯಿಂದು ಏನ ನಾಲ್ನ ಇಲ್ಲ ಲೆತ್ತೊಂದು ಪೋಯಲು ಬೇರೆ ಇಲ್ಲ ಲೆತ್ತೊಂದು ಪೋದು ಯಾನೊಂಜಿ ಕುಸಾಲ್ ಮಲ್ಪುಗಂದು ಯಾನು ಪೋತೀನಿ ಅಲ್ಲ ಕುಡೊಂಜಿ ಏರವರಿ ಜವಣಿ ಎತ್ತಿ ರಡ್ಡು ಜನ ಏನಡ ಇತ್ತು ನಾ ಬಂಗಾರ ಪದ್ದೈನು ಮಾತ ಲೂಟದು ಎಂಕ್ ಸಾಮಾ ಹಾಕದಿಂಚಿ ಕಡ ಪುಟಿಯರು ನಾನು ಈರ್ಡ ಪಂಡೆ ಅಂಚಂದು ಏರ್ದಲ್ಲ ಪಣ್ಣೇರ ಬೋಡ್ಚಿ ಎನ್ನ ಮರ್ಯಾದಿದ ಪ್ರಶ್ನೆ ಬೇರೆ ಅಂದು ಶ್ರೀಕಾಂತೇರೆ ಈರ್ ಮಲ್ತನವು ಸರಿ ಇಂದತ್ತೆ ಈರ್ ಮಲ್ತನವು ತಪ್ಪೆ ಎಂಕ್ ಇತ್ತ ಅಂದ ಜಾಪುನು ಅಂಡ ಈ ವಿಷಯ ಯಾನ್ ಬರೋಡ ಆಪುಂಡು ದಾಯ ಗೊತ್ತುಂಡಿ ಯಾನ ಕಟ್ಟೆದಲ್ಪ ದುಂಬುಡ್ದಿಂಚೆ ಫೋನ್ ಬರೋಂದುಲ್ಲೆ ಇಂಚಿಪ ಫೋನಾಗ ಕೆಲವು ಜನ ಏನನ್ನು ಕಟ್ಟೆಡೊಂಜಿ ನಮೂನೆ ತೂವರ ಸುರು ಮಲ್ದೇರು ಅಲ್ಲೇ ಒಂಜಿ ರಡ್ಡು ದಿನೊಡ್ದಿಂಚಿ ಐಟೆ ಪೋನಗ ಐಟೆಂದತ್ತು ಪೇಂಟೆಡೆ ಪೋನಗಲ ಪನಿಯರ ಶುರು ಮಲ್ತೇರು ದಾನೆ ನಿಕಲ್ ನಕಲು ಇತ್ತ ಬತ್ತ ಬತ್ತದ ಊರ್ದ ಕಟ್ಟೆದಡೆ ಮುಟ್ಟೆ ಎತ್ತಿಯಾರು ಅಲ್ಲಿ ಅಪದ ಎಂಕಲ್ನ ಜಾತಿದಕುಲು ಅತ್ತಂದಂಡ ಎಂಕಲ್ ಲೆಕ್ಕನೆ ಇತ್ತನಕುಲು ಅಂದಂಡ ಎಂಕಲ್ನ ಪರಿವಾರ ಅಡಿಪೊಡಿತ್ತಂಡು ಪೊಣ್ಣು ಪೊಣ್ಣೆನ ನಿಗಂಟು ಪೊಣ್ಣೆನ ಅವು ಎಂಕ ಸಮಾಧಾನಂದಲ ತರಕ್ಕೆ ಪೋವಂದಿಜ್ಜಿ ದಾಯಬಣ್ಣ ನಿಕಲ್ನ ಸಮುದಾಯದಕ್ಲು ಈ ನಮೂನೆ ಮಲ್ಪಿನಕ್ಲು ಏರ್ಲ ಇಜ್ಜೇರಿ ಯಾನ್ ಕೇಂದು ತೆರಿಯೊಂದೆ ಇಜ್ಜಿ ಇಂದೇನು ಯಾನ್ ಕೇ ನೋಡಿ ನೆನ್ನೆ ತೆರಿಯೋಡಿ ದಾಯ ಗೊತ್ತುಂಡಿ ಇತ್ತ ಪ್ರಪಂಚದ ಅವೊಂಜಿ ಶುರುವಾತಂಡು ಮಂಗಲಮುಖಿ ನಕುಲ್ನ ಪುದರ್ನು ಪಂಡದು ಅವಿಯತೋ ಜವನಿಯರು ಪ್ರಪಂಚನ ಹಾಳು ಮಲ್ತೊಂದುಲ್ಲೇರು ನೆಟ್ ರಡ್ಡೆಟ್ಟೊಂಜಿ ಇತ್ಯಾರ್ಥ ಆವಡಿ ಯಾನ್ ಒರಿಯತ್ ಎನ್ ಯಾನ್ ಒರ್ತಿಯ ಬರ್ಪುಣತ್ ಎಂಕಲ್ ನಕುಲ್ ಒಂಜಿ ಆತ ಜನ ಉಲ್ಲೇರು ಅಕಲ್ನ ತಂಡೋಗಿ ಯಾನ್ ಹಿರಿಯಾಲತ್ತ ಅಂಚಾದ ಅಕಲೆಲ್ಲ ತೊಂದು ಬರ್ಪ ಈ ರೀತಿ ಕೇನಿಯರ ಬರ್ಪಾರು ಕೇನಿಯರ ಬರ್ಪುಣ್ಣೆ ಅಪ್ಪಗೆ ಎನ್ನ ಪಾತ್ರದಾದ ಈರ್ನ ಪಾತ್ರದಾಲ ಈರ್ಬೋಡು ಈರಿಜ್ಜಂದ ಕತೆ ದುಂಬೋಪುಜಿ ತೀರ್ಬೋಡು ತೀರ್ಬೋಡು ಅತ್ತಿ ಈರ್ಬೋಡು ಯಾನ್ ಬೋಡು ಈರ್ ಕುಡೋರ ಆಲ್ನ ಇಲ್ಲಡೆ ಬೋಡು ಒಂದು ನಿಖಲ್ನ ಪೂರ ಸಂಘ ಇಂಚನೇನಂದ ಕುಡೋರ ಸಾಮ ನಾಯಿಗೆ ಹಾಕಿ ಲೆಕ್ಕ ಹಾಕದು ಏನ ನೀ ನಮ್ಮನೆಂದ ಇತ್ತೆಂದು ಅನ್ಲೊಂಡು ಅವಳ ಇಜ್ಜಂದಿ ಲೆಕ್ಕ ಕಡಪ್ ಅಂಚತ್ತು ಈರ್ ಪೋಲೆ ಪೋದು ಕುಡೋರ ಆಲ್ ಬೋಡು ಒಂದು ಪನ್ಲೆ ಆಲ್ನ ದಾದ ಮಲ್ಪೋಲೊಂದು ಗೊತ್ತಾಪಡೆ ಗೊತ್ತಾದ ಪರಿಸ್ಥಿತಿ ವಿಕೋಪಗ ಪೋವರ ಆನಗ ಯಾನ್ ಅಲ್ಪನಿಪ್ಪೆ ಎಂಕ್ ಪೆಟ್ಟು ಬೂರಿಯರ ಆನಗ ಬರೋಡು ಬೂರಿ ಬೊಕ್ಕ ಬರಿಯರ ಅಲ್ಲಿ ವಾ ಕಾರಣಗಳ ಈರ್ನ ಮರ್ಯಾದೆ ಫಾರ ಬುಡ್ಪುಜ ಆಂಡ ಅಕ್ಲೇನು ಖಾಲಿ ಒರಿಯನ್ ರಡ್ಡು ಜನವನ್ ಪತ್ತದ ಪ್ರೇಜನ ಇಜ್ಜಿ ಅಂದು ಒಟ್ರಾಸ್ ಆ ಬೇಲೆ ಮಲ್ಪುನಕ್ಲೇನು ಮಾತೆರೆನು ಪತ್ತೋಡುಂಡ ಈರ್ ಪೋಡೆ ಪೊಲೆ ಇರುಲರ್ಥ ಪೊಲೆ ಇರೇ ನಂಬ ಹಾವು ಪಾಪ ತೂನ ಬೇಜಾರ್ ಲಾಪುಂಡು ಬೊಕ್ಕ ಒಂಜಿ ಈ ಬ್ರೈಡ್ ಈ ಜನಕ್ಕೆ ಬೋಡ ಉಂದು ಎಂಚಿನ ಮರಲಿ ದೇವೇರು ಪ್ರತಿ ಒರಿಯಾಗ್ಲ ಈತ ಪಂಡದ ಕೊರ್ದಿಪ್ಪೇರು ಐನು ಮೀರ್ದು ನಮ್ಮ ದಿಂಜ ಭಯಕರ ಪೋರ ಬಲ್ಲಿ ತೊಂದರೆ ಜಿಂಬೆರ್ಲೆಕಂತ ಅಂಜೋನಕ್ಲೆಗೆ ಒಂಜಿ ಎಡ್ಡೆ ಅನುಭವ ಆಯ್ಲೆಕಲಾಂಡ್ ಅಂಚಂದ ಅಕ್ಲೇನು ಉಂತಾವಡಿ ದಾಯ ಪಂಡ ಮಂಗಲಮುಖಿ ನಕಲು ಬೊಕ್ಕೊರಿಯನ್ನು ಲೂಟು ನಕುಲು ಅತ್ತು ಮಂಗಲಮುಖಿ ನಕಲು ಬೊಕ್ಕೊರಿಯಾಗ ಪೊಣ್ಣೊಂದು ಪಂಡದ ಮಂಗೆ ಮಲ್ಪು ನಕುಲು ಅತ್ತು ಮಂಗಲಮುಖಿ ನಕಲು ಒರಿಯನ ಜೀವನನ ಹಾಳು ಮಲ್ಪು ನಕುಲು ಅತ್ತು ಮುಂದೇನು ತೊಜಿಪಾವಡು ಇಂದು ರಡ್ಡೆಟ್ಟೊಂಜಿ ಇತ್ಯರ್ಥ ಆವಡು ಆವಡಿ ಪೋಪುನ್ನೆ ಗಿಡದಾದಿರ ಅಂಗಡ ചേട്ടാ സുഗണ്യല്ലേ? എന്താ സുഗണ്യല്ലേ? സുഗണ്യല്ലേ? ഞാനുണ്ട്. അയ്യോ ദേവരേ, ಒಂಜಿ ನಾಂಜು ಕುದುಕೇಂಡ ಕೋರಿನಾಡೊಂದು ಪೋಪುನೆಂದುಂಡು ಕೂಡ್ದಾಯ್ತಡೆ ಇನ್ನು ಕೋರಿಯೇ ಕೂಡ್ದಾಯ್ತಡೆ ವರ್ಪುರು ಕುದುಕನಾಡಿ ಉಂಡ ಯಾನ್ ವರತ್ತದೆ ದುಂಬುದೇನು ವರತ್ತದೆ ದುಂಬುದೇನು. ಅಯ್ಯೋ ചേട്ടാ ഇതാരാണ്? നിങ്ങളല്ലേ ശ്രീകാന്ത്? ശ്രീകാന്ത്. ഇത് എന്തോ മാരൂപ ബീരേ ഗീരേ കണ്ണനിലിക്കേ തോയിലേ നീരന പൊരുൾ തോതുവർക്ക് ശരണായേ. മാരൂപ ബീരേ ഗീരേ കണ്ണനിലിക്കേ തോയിലേ നീരന പൊരുൾ തോതുവർക്ക് ശരണായേ. ಕವಿತಾ ಎಂದ ചേട്ട പിന്നെ ಎಂಗ ಕೂಡ ನಿನ್ನ ನೆನಪಾಯಿನಿ ಮಾರೆ. ಅಯ್ಯೋ ನೆನಪಾಂದೆ ചേട്ടാ. ಮುರಣಿ ಬಾರಿ ಮಳ್ಳೊಂಜಿ ಗಲತಾಂಡತೆ ನಮ್ಮಲ್ಪ ಒಂಜಿ ಅಯ್ಯ ಬಾವಿಸ್ ಐತೇನಾ? ಮಳ್ಳ ತೆಟ್ಟಾದ್ ಪೋಂಡತ್ತೆ. ಅಯ್ಯ ಬಾವಿಸ್ ಐತೇನಾ ನಿನ್ನ ಬಾವೆತ್ತವು ಅವು ಏರ್ ಗೊತ್ತುಂಡೆ ಎನ್ನ ಕಂಡಣಿ ನಿಕ್ ಪಣಿಯರ ಸಣ್ಣ ನಿಕ್ ಪಣಿಯರ ಆನ್ಯಾರ್ ಬರ್ಪೇರ್ ನಿಂಗೆ ಗೊತ್ತಿತ್ತಂಡ? ಕಂಡಣಿ ಬರ್ಪೇಂದು ಗೊತ್ತು ಪೂಜೆ ಜಪ್ಪ ಆರು ಏಪಾಂಡ ಊರೂರು ಬರ್ಪುನು. ಆರು ಗಾಡಿ ಪೋಪುನು ಇತ್ತೆ ಪೋಯೇನಾ? ಇತ್ತೆ ಕೋಡೆ ಪೋತೀರಿ. ಗಾಡಿ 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 ಪೋಪುನ ಅಂದೆ ಇತ್ತೆ ಕೋಡೆ ನನ್ನ ನನ್ನ ಪಕ್ಕ ಬರೇ ಒಂಜಿ ವಾರ ಕರೀದ್ ಬರ್ಪುನು ಅಂದ ಅಂದೆ. ಅವಾಗ ಯಾನ್ ಬತ್ತಿನವು ಸರಿ ಆಚೆ ಚೇಟ ಮುರಣಿ ನಡತಿನೆಟ್ಟು ಬಗ್ಗೆ ತಾಳ ಇರ್ ಬೇಜಾರ್ ಮಲ್ಪುರೊಡ್ಚಿ ಯಾನ್ ಮರತ್ತದ ಇನ್ನು ಇದೆಂದಿಲ್ಲಿ ಆಭರಣಂ ಎಂದಿಲ್ಲ. ಅಪರಣ ಮುರಣಿ ಅದಿದ ಅದ ಈರ್ನ ನೆನಪುಗೆ ಎಂಟನೆ ಉಂಡವು ಮಲ್ಲೇಜಿ ಓಲಾಂಡದಾನ ನಿತ್ತನಾಂಡು ಚೇಟಾ ಇನಿ ಕಾಸುಂಡ ಈರಿಡ ಕಾಸುಂಡು ಅಂತ ಏತು ಏತು ಕಣ್ಣದ 2,000 ಉಂಡು 2,000 ಅಂದ ಆತೇನ ಯಾವು ಅಂದ ಬೊಕ್ಕ ಮುರಣಿ 5,000 ಕೊಡ್ತೀಯಾ 7,000 ಆಯ್ತು ಅಡಿಗೆ ಅಂದೆ ಮುರಣಿ 5,000 ಕೊರ್ನೆಟ್ ಫೆಟ್ಟೆ ದಿಕ್ಕುತ್ತೀನಿ ತಂದೆ ಬೊಕ್ಕ ದಾಲ ದಿಕ್ಕುತ್ತೀನಿ ಚೇಟಾ 2,000 ಉಂಡತೆ 2,000 11 2,000 ಕೊರ್ಲೆ ಚೇಟ 2,000 ಕೊರ್ಲೆ ನೀರು ಎಣ್ಣೆಲೆಕ್ಕ ಈ ಎಣ್ಣೊಟ್ಟಿಗೆ ಒಂಜಿ ದಿನ ಅವ ಒಂಜಿ ದಿನ ಇಟ್ಟಿರಿ ಅವ ಎಣ್ಣೊಟ್ಟಿಗೆ ನಮ್ಮ ಮುಲ್ಪ ಬೋರ್ಚಿ ಚೇಟ ನಮ್ಮ ಇಲ್ಲಡೆ ಪೋಯಿ ಆ ಒಂದ ಇಲ್ಲಡೆ ಪೋಯಿ ಇಲ್ಲಡೆ ಮಾರ ರೂಪ ಬೀರೆಯೇರು ಕಳ್ಳ ನಿಲ್ಲಿಕೆ ದೋಯೇರೆ ಮಾರು ಏರು ಚೇಟ ಚೇಟ ನಿನ್ ಮಾತಾದಿರ್ತದೆ ಚೇಟ ನಿರ್ತದೆ ನಮ್ಮ ಚೇಟ ಅಯ್ಯಯ್ಯೋ ಕರುವೆನಿಕ್ಕು ಸನ್ನಿದ ಕಟ್ಟ ನಿಜವಾದ ಪೊನ್ನಾಯಿನ ಚಿತ್ರ ನಿಕ್ಕ ಹಾಕರ ಬಲ್ಲಿಂದಿತ್ತ ಕುಜಲ ಕೈಕ ತಿಕ್ಕಣತ ನೀ ಅಣ್ಣ ಏನ್ ಮಲ್ತನ ನೆಕ್ ಮಾತ ಕಾರಣ ನಿಮ್ಗೆ ಆಯ್ತಾ ಲೋಟದನ ಆಯ ನಿಂಚು ಕೊಣಲೆ ಕೊಣಲೆ ನಿಕ್ ಏರ್ಲೆತ್ತೆರ್ನೆಲ್ಲ ಬರ್ಪುಣ್ಣೇನಲ್ಲ ಏ ಪಾಲವರ ಅಪರೂಪಗ ಬರ್ತದೆ ಅಪರೂಪಗ ತಿಕ್ಕೆ ಬಂಡದ ಸಮ ಪೂರ ಮಲ್ಪೋಳ ಪೂರ ಮಲ್ತದೆ ಇತ್ತ ನಾಟುಕಿ ಏನ ಕಡಪ ದಿನೇಶನ ಮಗಲೆಕ ತೋಜುವ ಏರಿ ಧರ್ಮಗತ್ತ ಏನನ ಸಿಕ್ಕಾದ ಬಾಂಡಿ ಯಾನು ಇಟ್ಲೆ ಜಾನಿ ಏನ ಎನ್ನ ನಿಕ್ಲೆಗ ಸಯ್ಯರ ಅಪಜಯ ಓಲ್ಲ ಹೌದು ಕವಿತಾ ಬನ್ಬಿನ ಪುದಾರದಿಯೊಂದು ಎನ್ನಂಚಿನ ಆಂಜನಕಲು ಒಂಜಿ ಎಡ್ಡೆ ಭಾವನೆಡು ಬತ್ತರ್ದನ ದಾಯಿಂಚ ಮಲ್ತ ದಾಯ ಮಲ್ತ ದಾಯ ಮಲ್ತ ಪಾನ ಸತ್ಯ ಬಾನೆ ಬಾಯ್ಬಿಡು ಬಾಯ್ಬಿಡು ಏನ ಈಲ ಈಲ ಬಾಯ್ಬಿಡು ಈಲ ಬಾಯ್ಬಿಡು ಅಣ್ಣ ಎಂಕದಾಲ್ ಏರಿ ಅಣ್ಣನಕ್ಕ ಅಣ್ಣ ಯಾನು ಮುಳ್ಪದಾಳತ್ತಣ್ಣ ಮುಳ್ಪದಾಯತ್ತ ಯಾನು ಮುಳ್ಪದಾಯತ್ತಣ್ಣ ಯಾನ್ ಬೇತ ದೂರದ ಅಂದು ಎನ್ನ ಎನ್ನ ಕೊಟ್ಟಿಗೆಯಾರ ಕೊಟ್ಟಿಗೆಯಾರ ಚಿಕ್ಕಮಂಗಳೂರು ಚಿಕ್ಕಮಂಗಳೂರು ಮೂಲ ಸೈಪುಂದ ಯಾನ್ ಅಲ್ಪ ಮಾರ್ಗದರ್ಶಿ ಪರಂಗೆಲ್ಲ ಕೈ ಮಾರೊಂದಿತ್ತೆ ಗಾಡಿ ಬೋಪನಕ್ಲಿಗೆ ಅಪ್ಪಗ ಈ ಜನ ಬತ್ತಿಂದು ಅಂದು ಈ ಜನ ಅಲ್ಪ ಮಜ್ಜಿಗಣ ಎದುರುಂಟು ಬಲ ಉಂಟು ಉಂಟು ಬೇನೆ ಆಪುಂಡ ಅವೇ ಬೇನೆ ಕಡೆ ಎಂಕಲಾತೀನಿ ಈ ಜನ ಮಜ್ಜಿಗಣ ತಂದು ಗಾಡಿ ಒಂಜಿ ದಿನ ಗಾಡಿ ಅಂತದ್ದು ನಳ್ಳೆತ್ತಿಂಡು ಇಡ್ಲಿ ಬಾರ ಕೇಂಡು ಪಂಡದ್ ಪಂಡ ನಿನಗೆ ಸಿರಿಯಸ ಮಾಡ್ತೀಯ ಕೇಂಡು ಯಾನ್ ಎಲ್ಲಿ ಎಲ್ಲಿ ಎಂಚ ಮತ್ತ ಸಿರಿಯಸ ಮಲ್ತಂದಿತ್ತೆ ಓಲು ಇಂಚ ಮಾತ ಅಪ್ಪಗ ಆ ಈ ಜನನೆ ಕೊಣತದ ಕೊರ್ನದು ಲಂಗಲ ರಾವಕ್ಕೆಲ್ಲ ಏರ್ನ ಕುಟುಂಬದಕ್ಕಂಗೆ ಆ ಜನತ ಕೊಣತು ಕೊರ್ದು ಬಂದು ಈ ಸಿರಿಯಸ ಮಲ್ಪು ಈ ಇಂಚೆಂಚ ಮಲ್ಪು ಸುಲಾ ಸುಲಾಬೋಡು ನಂಗೆ ದುಡ್ಡು ಮಲ್ಪೆರೆ ಹಾಕೊಂಡು ಸಿರಿಯಸ ಮಲ್ತದ ಅಲ್ಪ ಕಟ್ಟೆದಲ್ಪ ಕುಳ್ಳು ಒರಿ ಒರಿ ನೀರ್ಲೆ ತೊಂಬಲ್ಲ ಕಟ್ಟೆದಾಡಿ ಯಾನ ತೋರ್ತು ಗೀಲನ್ನ ಸೇರಿದು ನೋತುದು ಅಕ್ಕಳ ಮಾತ ಒಯ್ಪು ಗಾನ್ ದೇಬೇರ್ನ ಪನ್ಪೆಣ್ಣ ಮುಲ್ಪತ್ತಿನಕ್ಕಳು ಮಾತೆರ್ಲ ಒರ್ವರ ಮಾತೆ ಎಂಕ್ಲೆ ಕೊರ್ದಾತಂದು ಏರ್ಲ ಪನ್ಪು ಜೇರತೆ ನಾಚಿಗೆತೆ ಐಕ್ ಬೋಡದ ಎಂಕ್ಲು ಇಂಚ ಮಲ್ತೀನಿ ಏರ್ಡೆಲ್ಲ ಪನ್ಪು ಜೇರ್ತಿಲ್ಲ ಅಂಚಿನ ವಿಷಯ ಆಂಡ ಆಂಡ ಕಡೇಕ ಈ ಜನ ಒಂಜಿ ಎಂಕ್ಲೆ ಗ್ರಾಚಾರ ಬತ್ತಲೆಕ ತಿಕ್ಕ ನನ್ನ ಕಡೇಕ ತುಲೆ ಆ ಜನದ ಹತ್ರ ಎಂಕ್ಲ ತಿಕ್ಕದು ಬೂರ್ಲೆಕ ಆಂಡ್ ಇಪ್ಪತ್ತು ಪನ್ಪುನೇ ಪನ್ಪುಣೆ ಬಣ್ಣ ಆ ನಮ್ಮನೆ ಬೂರ್ದು ಎಂಕ್ ಯಾನ್ ಏರು ಗೊತ್ತಾಂಡ ಏರು ಏರಿನ ಗೊತ್ತು ಜನ ನಿಜವಾಯಿನ ಮಂಗಲಮುಖಿ ಬಂಡ ಯಾನು ಎಂಕುಲು ಆಣಲತ್ತು ಪೊಣ್ಣುಲತ್ತು ಅಂಚಂದು ಎಂಕಲ್ನ ಜೀವನದ ಬಗ್ಗೆ ಎಂಕಲೆಗೆ ಹೆಮ್ಮೆ ಉಂಡು ದಾಯಿ ದೇವೇರ್ನ ಸೃಷ್ಟಿಡು ಏರು ಎಂಕುಲು ಆ ಜನ್ಮೋಡು ಏರೆಗೆ ದಾದಮಲ್ ತಗೊತ್ತಿಜ್ಜಿ ಈ ಜನ್ಮೋಡು ಇಂಚ ಎಂಕುಲು ಪುಟ್ಟುದಾತಂಡು ಅಂಡ ನೆನ್ನ ಅನುಭವಿಸೋಡು ಪನ್ಪುರಂಚಿತನ ಉದ್ದೇಶಡು ಎಂಕುಲು ಪೊರ್ಲುಡೆ ಜೀವನದೆತ್ತೊಂದುಲ್ಲ ನಿಖಲೆಕಂತನ ಜವನೇರಿಗೆ ಬೆನಿಯರಾಪುಜಿ ಬಂಡದು ನಿಖಲು ದಾಯಿಗೆ ಈ ನಮ್ಮನೆ ವೇಷ ಮಲ್ತದು ನಿಖಲೆಡ್ದವರ ದಾದಾಪುಣು ಗೊತ್ತುಂಡ ಎಂಕಲ್ಲೆಕಂತನ ಕಲ್ನ ಮರ್ಯಾದಿಲ ಪೋಂದು ಯಾನ್ ಈ ವೇಷ ಮಲ್ತಲ್ ನಾ ಇಕ್ಕೆಣ್ಣ ಅಂಚ ಎನ್ನಿದ ಎಂಕ್ಲೆಗ್ ನೋಪಂದೆ ಬುಡ್ಪೇರತ್ತೆ ಐಕ್ ಬೋಡದು ಮಲ್ಪೆರೆ ಪಿದಾಡ್ತೀನಿ ನಿಜವಾದ ಮಂಗಲಮುಖಿ ಬಂಡ ದಾದ ಗೊತ್ತುಂಡ ಕಾಂಡೆ ಲಕ್ಕದಾನಗ ಎಂಕಲ್ನ ಮೋನೆ ತೂವರ ತಿಕ್ಕೊಡು ಎಂಕುಲು ಮಂಗಲ ಅಂದ ಲೆಕ್ಕ ಮಂಗಳ ಮುಖಿಂದ ಎಂಕ್ಲೆ ಪುದರೆ ಅಂಚೆನೆ ಎಂಕುಲು ಕಾಂಡದ ಪೊರ್ತುಡು ಒರಿಯನ ಮೋನೆ ತುಂಡ ಅತ್ತ ಬೇರಾಪನ ಅಂಚಿತ್ರ ಒಂಜಿ ಅಂಗಡಿದಡೆ ಪೋಂಡ ಅತ್ತಂದಾಂಡ ಒರಿಯನ ಕೈಕ್ ಒಂಜಿ ಪನವುನ ಎಂಕುಲು ತುಚ್ಚಿದು ಕೊರಿಯನ್ನಾಂಡ ವಾಯಗ ಲಕ್ಷಣ ಅಂದ ಲೆಕ್ಕ ಅಂದ ಇತ್ತ ಅಂಚಿನ ಮಂಗಲಮುಖಿಯರ್ನಕುಲು ಏರ್ಲ ಇಜ್ಜೇರು ಬೊಕ್ಕೊರಿಯದ ನಟ್ಟುನ ಕುಲ್ಲ ಬಾರಿ ಕಮ್ಮಿ ದಾಯಪಂಡ ಎಂಕುಲು ಸ್ವಾಭಿಮಾನೋಡು ಸ್ವಾವಲಂಬಿ ಆದ ಬದುಕೊಂದುಲ್ಲ ಎಂಕುಲು ತುಲ ಪಾಪದ ಕಲೆಗೆ ಬಂಗಡಿತನ ಕಲೆಗೆ ಇಲ್ಲು ಕಟ್ಟಾದು ಕೊರೊಂದುಲ್ಲ ಎಂಕಲ್ನೇ ಮಂಗಲಮುಖಿಯರ್ನ ಪರಿವಾರಡು ಅವ ತಂದೆ ಅವಿಯತೋ ಜನ ಬಂಗ ಅಂದ ಪಂಡದ ಬತ್ತನಕಲೆಗೆ ಎಂಕುಲು ಕೊರೊಂದುಲ್ಲ ದಾಲ ಬೊಡ್ಚಿ ಜನಕಲೆಗೆ ಮನರಂಜನೆ ಅವಡು ಜನಕಲೆಗೆಲ ಮನರಂಜನೆ ತಿಕ್ಕೊಡು ನಮ್ಮ ಊರ್ದ ಕಲೆ ಒರಿಯೋಡು ಪಂಡದು ಎಂಕುಲು ಯಕ್ಷಗಾನನ ನಾಟಕನ ಇಂಚಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ಪಾವನಲ್ಲ ಎಂಕಲೆಕ್ಕಂತನ ಮಂಗಲಮುಖಿಯರ್ನ ಕುಲೆ ಅಪಗಂದಂಡ ಈ ನಿಖಿಲೆಡ್ದವರ ನಿಖಿಲೆಗೆ ಆತ ನರಕ ಅರ್ಪಣು ನಿಖಲ್ ಬೆನ್ರಾಯಿಜಿಂದ ಓಲಲ್ಲ ಕೈಕಾರ ಕುಂಟು ಕಟ್ಟದೆ ನಟ್ಟಲೆ ಮಾರ ಮಂಗಲಮುಖಿಯರಿಂದ ಪಂಡದು ಎಂಕಲ್ನ ಮರ್ಯಾದಿನ ದಾಯೆ ನಿಖಲು ಈ ನಮ್ಮನೆ ಮರ್ಯಾದೆ ಪರು ನಿಖಿಲೆಡ್ದವರ ಆಯ್ನ ಇಂಜಿನ ಗೊತ್ತುಂಡ ಎಂಕಲೆಲ್ಲ ಇತ್ತ ಅನುಮಾನಡ್ತು ಒಂದುಲ್ಲೇರು ಪ್ರಪಂಚ ಅಂಚಾದು ಈಯೇ ಕೈ ಮುಗ್ಗಿದವ ನೋಡು ಎಂಕಲು ನಿಜವಾಯಿನ ಮಂಗಲಮುಖಿಯರ ಅತ್ತಂದು ಈ ಕೈ ಮುಗ್ಗಿದವ ನೋಡು ಅಣ್ಣ ತೂಪುನಕ್ಲು ಮಾತಾಡಲ್ಲ ಎಂಕ್ಲ ಇಂಚ ಮಲ್ತ ದಾಯ ಪಂಡ ಇಂಚ ಯಾನಂದತ್ತು ಕೆಲವು ಜನ ಉಳ್ಳೇರಿ ಬೆನಿಯರೆ ಸಂಕಟದಕ್ಲು ಇತ್ತೆ ಒಂಜಿ ಪೊರ್ತು ಎಂಚತ್ರ ಮಂಡ ನಿಕ್ಲು ಮಾತೊಂಜಿ ಅಂಗಡಿದ ಬಾಕಿಲ್ಗೆ ಪೋನಾಗ ಮಾತಿರ್ಲ ಬಾರಿ ಗೌರವ ಕೊರ್ದು ನಿಕ್ಲೆ ಲೆತ್ತದು ಪಣವು ಕೊರೊಂದಿತ್ತೇರಿ ಇತ್ತೆ ಅಂಚತ್ತು ಪಣವು ಕೊರ್ನಾಗ ಆತಿ ಯಾವ್ಜಿ ಇತ್ತು ಕೊರೊಂದು ಬಂಡದು ಜೋರ್ ಮಲ್ತದ ದೆತ್ತೊಂದು ಬೇರೆ ಅವು ಏರು ಏರು ನಿಜವಾಯಿನ ನಿನ್ ಮಂಗಳಮುಖಿ ನಕ್ಲತ್ತು ಖಂಡಿತ ಏಸಬಾರ್ದು ಏರು ಪೋಪೇರು ಅಂಚಿನಕ್ಲು ಅಣ್ಣ ನಾನೊಂಜಿ ವಿಷಯ ದಾದ ಗೊತ್ತುಂಡೆ ಎಲ್ಲ ಕತೆ ಓದುದೆ ಕಡೇಕ್ ಭೀಷ್ಮನ ಎದುರು ಒಂಜಿ ಮಂಗಳಮುಖಿ ಉಂತಾಯಿ ನಾಡಿ ಯಾನು ಶಸ್ತ್ರ ಸನ್ಯಾಸ ಮಲ್ಪು ಎಂದು ಭೀಷ್ಮೆ ಪಂಡದಿತ್ತೆಗೆ ದಯ ಪಂಡ ಎಂಕಾಯಡ ಪೆಟ್ಟು ಮನ್ಪೇರ ತೀರಂದು ಯಾನು ಬುಡ್ಪುನೆ ಆಯ ಎಂಕ್ ಸಮಾನ ಅತ್ತಂದು ಪಂಡದ ಆಯುಧ ತಿರ್ತು ದೀಪೆಂದತ್ತು ಎನ್ನ ಜೀವನಲ ಇಡೆಗೆ ಮಂಗಳಾಂಡು ಎನ್ನಿದು ಅಂಜಿ ಸಂತೋಷೋಡು ಆಯುಧ ದೀಪ ಅಂತ ಪಂತನಾ ದಿಪ್ಪೆರಲ್ಲ ಯಾವ ಅಂದು ಅಣ್ಣ ಮಾತಿರ್ಡಲ್ಲ ಎನ್ನೊಂಜಿ ವಿಜ್ಞಾಪನೆ ಇಂಚ ಮಾತ್ರ ಮುಕುಲ್ನ ಪುದರ್ ಪಂಡದ್ದು ನಟ್ಟದಿತ್ತಿ ನೋಡ್ಚಿ ಬೆನಿಯರೆ ಸಂಕಡತ್ತ ನಕಲು ಒಲ್ಪಲ ಬೋದು ಎಂಕ್ಲನ ಕೈತಾಡೆ ಬಲ್ಲೆ ಎಂಕ್ಲ ಬೇಲೆ ಕೊರ್ಪ ದಾಲ ಇಜ್ಜಿಂದ ಕೈಕಾರ ಕುಂಟುಟದ ದೇವಸ್ಥಾನ ಏತಲ ಉಲ್ಲ ತುಳುನಾಡು ಅಂದು ಐತೆ ಎದುರು ನಟ್ಟಲೆ ಐಟ್ಲ ಪನವಾಪುಡು ಇತ್ತೆ ತುಲೆ ಎಂಕ್ಲೆಕತ್ತನಂಚಿನ ಕೆಲವು ಜನ ನಿಕ್ಲನಂಚ ಏಸ ಮಲ್ತದ್ದು ಇಂಚ ಬಾಡಿಗೆ ಗೋರ್ಪು ಮಾತ ದೀವೊಂದು ಒಲ್ಪ ಅಲ್ಪ ನಮ್ಮ ಪೂತ ತೋಟದಲ್ಪನ ಪೇಂಟೆದಲ್ಪನ ಆ ಗಾಡಿನ ಉಂತವನಲ್ಪನ ಉಂತೊಂದು ತಿಕ್ಕನಕ್ಲಿಗೆ ಮಾತ ಉಪದ್ರವ ಕೊರೊಂದು ಐಡ್ದಾತ್ರ ನಿಕ್ಲ್ನ ಮರ್ಯಾದಿಲ್ಲ ಪೋಪಲೆ ಕಾತನೆ ಆಂಡ ಒಂಜಿ ನೆನಪುದಿಲೆ ನಿಕುಲು ಇಂಚೆನೆ ಎಂಕಲ್ ಲೆಕ್ಕ ಮಲ್ತೊಂದು ಎಂಕಲ್ನ ಪುದರಡ್ ಪನವು ಮಲ್ತೊಂದು ಪೋಯರನಾಂಡ ನಿಖಲೆಗೆ ನನೊಂಜಿ ಜನ್ಮ ಅಂದ ಪಂಡದ ಇತ್ತಂಡ ಈ ಬೇನೆನು ನಿಕುಲು ಅನುಭವಿಸವಾರು ಪಂಡ ಉಂದು ನಿಕುಲು ಅದೇ ಪುಟ್ಟುವಾರು ಅಣ್ಣ ನೆಕ್ಕು ನನೊಂಜಿ ಕಾರಣ ಇಂಚಿನಾಕ್ಲೆಂದೆ ಇಂಚಿನಾಕಲು ಇಲ್ಲ ಅಡಿಗೆ ಪುನಗಳ ಪಿದಾಯ್ಡು ಓಳು ತಿಕ್ಕೊಂಡು ನಾಡೊಂಪೋ ಪೆರತೆ ಕತ್ತಲೆ ಬೊಳ್ಪು ಬಳ್ಪಿ ಗೊಪ್ಪು ಮುತ್ತುಂಡು ಬಾಳುವೆನು ಸುತ್ತಲ ಲೋಕ ಎಡ್ಡೆ ಹಾಳು ಒತ್ತುಂಡು ಸರಿಬೊವೆನು ಕತ್ತಲೆ ಬಳ್ಪು ಬಳ್ಪಿ ಗೊಪ್ಪು ಮುತ್ತುಂಡು ಬಾಳುವೆನು ಸುತ್ತಲ ಲೋಕ ಎಡ್ಡೆ ಹಾಳು ಒತ್ತುಂಡು ಸರಿಬೊವೆನು ಪೆತ್ತದ பேரு சுண்ணத நீர் பெத்தத பேரு சுண்ணத நீர் தோஜிண்டு வஞ்சாது கல் துண்டு மப்பாது இத்தின லோகா பூமி பல்பேரு எத்துன லோகா ஸ்வர்க நம்வேரு இத்தின லோகா பூமி பல்பேரு எத்துன லோகா ஸ்வர்க பணுவேரு மாதல மூலே காத்துது தூளே மாதல மூலே காத்துது தூளே நீதிய மேலண்ணா நீதிய மேலண்ணா ಕತ್ತಲೆ ಬಳ್ಪು ಪಲ್ಪಿನ ಗೊಪ್ಪು ಮುತ್ತುಂಡು ಬಾಳುವೆನು ಸುತ್ತಲ ಲೋಕ ಎಟ್ಟೆ ಹಾಳು ಒತ್ತುಂಡು ಸರಿವುವೇನು ಒತ್ತುಂಡು ಸರಿವುವೇನು ಒತ್ತುಂಡು ಸರಿವುವೇನು. ನಮ್ಮ ಇಪ್ಪನ ಲೋಕ ಭೂಮಿ ಇಂದ ಪನ್ಪೇರು. ಈ ಭೂಮಿಡು ಎಡ್ಡೆಲ ಉಂಡು ಹಾಳುಲ ಉಂಡು ಪೇರುವವು ಸುಣ್ಣದ ನೀರುವು ಒಂದು ಬಣ್ಣಡು ಒಂಜೇ ಲೆಕ್ಕ ಇಪ್ಪು ಅಂದ ನಿಜವಾಯಿನ ಸತ್ವ ಇಪ್ಪುನಂಚಿತ್ತನ ಪೇರುವು ನಮ್ಮ ಜೀವನಗ ಮಾರಕಾಪನಂಚಿತ್ತನ ಸುಣ್ಣದ ನೀರುವು ಒಂದು ಪಂಡದು ತೆರಿಯೋಡಾಯನಕುಲು ನಮ್ಮನೆ ಪನ್ನಗ ಪನ್ಪ ಎಡ್ಡ ಲೋಕ ಉಂಡು ಪುಣ್ಯ ಲೋಕ ಉಂಡು ಸೈತನೇ ಸ್ವರ್ಗಗು ಪೋಪೇಂದು ಪೊಕ್ಕಡೆವು ಅವು ಪೂರ ಪೊಕ್ಕಡೆ ಪೂರ ಇಪ್ಪುನ ನಮ್ಮ ಭೂಮಿಡೆ ಸ್ವರ್ಗ ನರಕ ಇತ ಏರನ್ಲ ತೂದು ಬತ್ತನೇ ಇಲ್ಲೇನ ಸ್ವರ್ಗ ಹೋದು ಸ್ವರ್ಗ ಎಂಚೊಂಡುಂದು ಓವುಲಜ್ಜಿ ನಮ್ಮ ಮಲ್ಪುನಂಚಿತ್ತನ ಎಡ್ಡೆ ಬೇಲೆನೆ ನಮಕ ತಿಕ್ಕುನ ಸ್ವರ್ಗ ನಮ್ಮ ಬೊಕ್ಕೊರಿಯಾಗ ಮಲ್ಪುನ ಉಪದ್ರನೆ ನಮ್ಮ ಮಲ್ಪುನಂಚಿತ್ತನ ನರಕ ಅಪಗ ನಂಡ ಎಂಕುಲು ಪುಟ್ಟುನಗನೇ ನರಕಗ ಬೂರ್ದ ನಿಕುಲು ಆ ನರಕನ ಮೆಯ್ತ ಮಿತ್ತು ಒಯ್ತೋ ನಡ್ಚಿ ಎಂಕಲ್ನ ಬದುಕಲ್ನ ಸ್ವರ್ಗ ಮಲ್ಪುನಲ್ಪ ನಿಕಲ್ನ ಸ್ವರ್ಗನು ಸೇರ್ರ ಆಲೋಚನೆ ಮಲ್ಪಲೆ. ತಪ್ಪಂಡ್ ತಪ್ಪಾದಿತ್ತು ಮಾಪ್ ಮಲ್ಪಲೆ ನನ್ನ ತತ್ತದಿಲ್ಲ ಯಾನಿಂಚಿನ ಬೇಳೆಗೆ ಪೋಪುಜಿ ನನ್ನ ಎಣ್ಣಕ್ಕೆ ಗೊತ್ತುಡು ಏರು ಪೋಪೇರು ಅಕ್ಕಲೇನೆ ಯಾನೊಂಜಿ ದಾಯಿ ಈ ಪಾತರ ಪಂಡೆ ಗೊತ್ತಾಂಡ ಈ ತಿದ್ದೋಡೆ ಬೊಕ್ಕೊರಿಯನ್ನು ತಿದ್ದಾವಡೆ ನಿಕ್ ಯಾನು ಒರಿ ಮಂಗಲಮುಖಿ ಶಾಪದೀನಿ ಎಂಕಲ್ನ ಪೂರ ಪರಿವಾರದಕ್ಕಲು ಶಾಪ ದೀಯರ್ನಂಡ ದಾದಾ ಒಂದು ಅರ್ಥಾಪಣತ್ತ ನನ್ನ ಏರ್ಲ ಇಂಚ ಮಲ್ಪೊಡ್ಚಿ ಬೊಕ್ಕ ಈರ್ಲಂಜಿ ಎಂಚಿನೇ ಎನ್ನಾರ್ದಲ ತಪ್ಪಾತ ಇಲ್ಲಲೇ ಆತ ಪೊರ್ಲ ಗಂಟದ ಬೊಡೆದಿ ಜೋಕುಲ್ಲ ಇತ್ತದ ಬೊಡೆದಿ ಪಡ ಅವು ಅತ್ತೆ ಅನ್ ಪನ್ಪುನು ಈ ಪ್ರಾಯಡು ಎಂಚಿ ಕರ್ಮ ಜೋಕುಲು ಪುರ ಮೀಸ ಬೈದನಿ ಆ ಮುರನ್ ತೂತೆ ಈರ್ನ ಮಗನು ಜವಾನಿ ಇರ್ಲಿ ನನ್ನ ಎಂಚಿನ ಮರಲು ಅಂಚತ್ತೆ ಎನ್ನಾರ್ದಲ ತಪ್ಪಾತ ನಂದು ಬಂಡಿನಿಯ ದಾಯಬಂಡ ಯಾನು ಮಲ್ಪೆರ ವಲ್ಲಿತ್ತು ನಿಂಚಿತ್ತಿನ ವ್ಯವಹಾರ ಯಾನು ಈರ್ನ ಯಜಮಂದಿಡ ಯಾನ್ ಮನ್ಪೆ ಆ ಜನ ನನ್ನ ಅಂಚಿನ ಬೇಲೆ ಮಲ್ತನ ಮೈಪ್ ಸುಡ್ಡು ಬಾಡ್ಲಿ ನನ್ನ ಈರ್ ಅಂಚ ಅಂದು ಪಣಿಯರ ಪೋಯಾರ್ದಂಡ ಈ ಬೇಕಿ ಯಾನು ತರೆ ಪಾಡ್ದು ಜೆಪ್ಪಾಯ ಅಂಚಾದ ಎನಾರ್ದಲ ಪ್ರಮಾದ ಆತ ನಂದು ಇಲ್ಲ ಆತ ಪೊರ್ಲ ಗಂಟದ ಬುಡಿದಿ ಜೋಕುಲು ಸಂಸಾರ ಇತ್ತದಲ್ಲ ಇಂಚಿತ್ತು ನಿನ್ನ ಭಯಕೆರೆ ಬತ್ತೆತ್ತ ಎಂಕ್ ದೇವರೇ ಶಿಕ್ಷೆ ಕೊರಡತ್ತಂದ ಇಂಚಿತ್ತಿನಕ್ಲತ್ತು ಅಪಗಂದ ನಮ್ಮ ತೆರಿಯೋಡಾಯನ ಓವು ಗೊತ್ತುಂಡಿ ನಮ್ಮ ಒಯ್ಯಿನ ಭಯ ಕೊಡು ಐನೇ ಭಯ ಕೊಡು ದೇವೇರ ಪ್ರತಿ ವರಿಯಾಗಲ ಒಂಜೀತು ಇಂದು ಸೃಷ್ಟಿ ಮಲ್ತ ಕಡಪುಡ್ದೆ ಅವೇ ನಮ್ಮ ಬದುಕಿಗೆ ಭೂಷಣ ತಂದೆ ಓ ಆಗ ಉಂಡು ಎಂಕಿಜ್ಜೆ ಯಾನ್ಲ ಇನ್ ತೊನ್ಬೆ ಬೊರ್ಚಿ ಆ ಸ್ವಾರ್ಥ ಮನೋಭಾವನೆ ಬೊರ್ಚಿ ಎಂಕಲೆಗೆ ಜೀವನದ ದೇವೇರು ಈತು ಕೊಡ್ತೇರು ಒಂದು ಯಾವು ಈ ಜನ್ಮವು ಎಂಕುಲು ಈ ಜನ್ಮೋಡು ಮಲ್ತನ ಎಡ್ಡೆ ಬೇಲೆಡು ದಾಯ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲ ಗೊತ್ತುಂಡ ನನೊಂಜಿ ಜನ್ಮೋಡು ಅಲ್ಲ ಎಂಕಲಿನ ದೇವೇರು ಎಡ್ಡೆ ಮಲ್ಪಾಡು ಪನ್ಪಿ ಕಾರಣವು ಈ ಜನ್ಮೋಡು ಆತ ಬೇನೇನು ಅನುಭವಿಸಾದ ಯಾನು ಪುಟ್ಟುನಾಗ ಆನಾದಿತ್ತನೇ ಐದು ಬೊಕ್ಕ ಯಾನು ಪೊಣ್ಣೊಂದು ಪನ್ಪುನವು ಎಂಕ ತೆರಿದು ಬತ್ತಂಡು ಎನ್ನ ಇಲ್ಲದಕ್ಕಲು ಪೂರ ಬುಡಿಯೇರು ಐದು ಬೊಕ್ಕ ಎಂಕಲ್ನೇ ಒಂಜಿ ಪರಿವಾರನು ಸೇರೊಂಡೆ ಯಾನಿತ್ತ ಒಂಜಿ ಮರ್ಯಾದೆಡು ಬದುಕೊಂದುಲ್ಲ ಎನ್ನಾತ ಯಾನು ಎನ್ನ ಕಾರಡು ಉಂಟುದು ಸ್ವಾಭಿಮಾನಿಯಾದ ಎನ್ನ ವಿದ್ಯಾರ್ಹತೆಯನ್ನು ಪಡೆದು ಇನಿಕಾನಗ ನಾಲ್ಕು ಜನಕ್ಕೆ ಪನ್ಪುನಡೆ ಮುಟ್ಟೆ ಇರ್ತದೆ ಅಪಗಂದಂಡ ಏರಿಡ್ಲ ಒವ್ಲ ಆಪುಜಿಂದ ಪನ್ಪುನವು ಸುಳ್ಳು ಪ್ರತಿವರಿಲ್ಲ ಸಾಧನೆ ಮಲ್ಪೊಡು ಬೊಕ್ಕೊರಿಯನ ಮಕ್ಕರ್ ಮಲ್ಪರ ಪೋಪುನತ್ತು ಬೆಂದ ತಿನಿಯರ ಸನ್ನಿ ಕುಟಂಬಿ ಅಂಜಿ ಏ ಕಡಬ ದಿನೇಶನ ಮಗಿ ಯಾನ್ ಸರಿ ಇತ್ತೆ ಏನ ನಿಂಬೆ ಹಾಲು ಮಲ್ತೀನಿ ಧರ್ಮಗು ಫಣಾವು ತಿಕ್ಕಂಡ್ರೆ ಮಲ್ಪುಣಕ್ಕೆ ದಾನೆ ಧರ್ಮಗು ಫಣಾವು ಮಾತೆಟ್ಲ ತಿಕ್ಕುಡು ದೇವಸ್ಥಾನದ ಡಬ್ಬೆ ಉಂಡು ಲಕ್ಕಲ ಪೋ ಗೊತ್ತಾವು ನಿಕ್ ನನ್ನ ಬೆಂದಿದೆ ತಿನ್ಪಾಯಿಂಟ್ ಬೆಂದಿಡ್ ತಿನ್ಪಣ್ಣ ಬೆಂದಿರತ್ತಿ ಬೆಂದಿದ್ಯಾ ಇನ್ನ ನಾಳಾಗಿದ್ದಾನೆ ಪೆತ್ತ ಮಾಡೋದು ಪೂರ ನಿನ್ನೆಡ್ದಾರ ಆತನು ಈ ಮಾರಿ ಹೊತ್ತಿನ ತಿಕ್ಕಂಜಿದ ಏನು ಇದೆ ಬಿಟ್ಟೆ ಆಕಂಡ ಚೇಟ ಚೇಟ ಎಂಜಿನ ಬುದ್ಧಿ ಜನಕ್ಕೆ ಕುಡ ರಾಕೆಗೆ ಪುಗ್ಗೆ ಲಲಿತ ಕಲೆ. ಕಲತ್ತ ಲಲಿತ ಕಲತ್ತ ಇನ್ನ ಕಲ ಕಲಟ್ಟು ಮುಳು ನೆನಪು ಚೇಟ ಒಂಜೆ ಕೊಡ್ತೈತೆ ಆವಡು ಅಣ್ಣ ಈರೆ ಎಂಕೊಂಜಿ ತಿಕ್ಕದು ಎನ್ನ ಮಾನ ಪ್ರಾಣನು ಮಾತಾ ಒರಿಪಾಯಿನ ದೇವಿರು ಯಾನ ತೃತೀಯ ಲಿಂಗಾದಿತ್ತರ್ನಲ್ಲ ಈರಡಿತಿನ ಮಾಮಲ್ಲ ಮನಸ್ಸು ಅವು ದೇವಿರ್ನ ಮನಸ್ಸು ಎನ್ನುವೆ ಈರ್ನಂಚಿತ್ತಿನಕ್ಲೇನು ಸಮಾಜದ ಜನಕುಲು ಅರ್ಥ ಮನ್ಪಂದೆ ಅಪಹಾಸ್ಯ ಮಲ್ತನೆ ನಿಂಕ ಒಲೋ ತೂಪ ಏತ ಕಡೇಟ ಇನ್ನು ತೂತಿನಕ್ಲಿ ಎಂಕ್ಲು ಅಂಚ ನಿಕ್ಲೆಗ್ಲ ಸಮಾಜಡು ಸರ್ವಶ್ರೇಷ್ಠವಾಯಿನ ಒಂಜಿ ಜಾಗೆ ಉಂಡು ಬದುಕುಂಡು ಪನ್ಪಿನೇನು ಈರ್ನ ವ್ಯವಹಾರಡು ಈರ್ನ ಪಾತ್ರದ ಮುಖಾಂತರ ಎಂಕ್ ತೆರಿಪಾಯಿನತ ಒಟ್ಟುಗು ಎನ್ನ ಮಾನ ಮರ್ಯಾದಿ ಪ್ರಾಣ ಒರಿಪಾಯಿನ ದೇವರಿ ಸ್ವಾಮಿ ಎಂಕ್ಲೇನ ಅಣಕ ಮಲ್ಪೇರು ಎಂದು ಪಂಡಾರು ಎಂಕ್ಲೆಗ ಇಟ್ಟು ಸಮಾಧಾನ ಉಂಡು ದಾಯ ಗೊತ್ತುಂಡೆ ಎಂಕ್ಲೇನ ಮಕ್ಕರ್ ಮಲ್ಪರನ್ಲ ಏರನ್ಲ ಉಪಯೋಗಿಸಬೇರತ್ತ ಅವೇ ಒಂಜಿ ಸಮಾಧಾನ ಎಂಕ್ಲೆಡ್ದವ್ರ ಒಂಜಿ 10 ಜನ ತೆಲಿಪೇರು ನಾನು ಎಂಕ್ಲೆಗ್ ದಾನೆ ಆಂಡ ಎಂಕಲ್ನ ಜೀವನ ತೂದು ಏರ್ಲ ತೆಲಿಪೋಡ್ಚಿ ಎಂಕಲ್ನ ತೂದು ತೆಲಿಪಲೆ ಎಂಕಲ್ನ ಜೀವನ ತೂದು ತೆಲಿಪೋಡ್ಚಿ ನಾನೊಂಜಿ ಜನ್ಮೋಡು ನಿಕಲೆಗಳ ಆ ಸ್ಥಿತಿ ಬರು ನೆನಪಿಪ್ಪಾಡ ಬರದೆ ಕುಮಾರ ಗಣನಾಥಾಂಬ ಕಲ್ಯಾಣಿ ಶ್ಯಾಮಲಾಂಬ ಕುಮಾರ ಗಣನಾಥಾಂಬ ಕಲ್ಯಾಣಿ ಶ್ಯಾಮಲಾಂಬ ಜನನಿ ದುರ್ಗೆ ದುರ್ಗೆ ವರದೆ ಮಾತಾ ಜನನಿ ದುರ್ಗೆ ದುರ್ಗೆ ವರದೆ ಮಾತಾ ಉಮಾ ಮಹೇಶ್ವರಿ ಕಲಾವತಿ ಅಂಬ ಉಮಾ ಮಹೇಶ್ವರಿ ಕಲಾವತಿ ಜಗದಂಬ ದೇವಿ ಭವಾನಿ ಜಗದಂಬ ದೇವಿ ಭವಾನಿ ಜಗನ್ಮಾತೆ ಶಕ್ತಿ ದುರ್ಗೆ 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 ಕರದಳು ಪರಶುಭಾಜ ಕುಶಧಾರಿಗೆ ಗರುಜದಿ ಬಗುತರ ಪೊರೆವಗೆ ಉರಗ ಪೂಜಣನ ಕುಮಾರ ಗಜಬದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.